भगवते वासुदेवाय। ओम नमो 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 भगवते वासुदेवाय। नारायणं नमस्कृत्य नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयमुदीरयेत्। ततो जयमुदीरयेत्। नष्टप्रायेषु भद्रेषु नष्टप्रायेषु नित्यं भागवत सेवया भगवत सेवया भगवती उत्तमा श्लोके भक्तिर्भवति नैष्टिकी। हरे कृष्ण प्रभु जी। हरे कृष्ण हरे कृष्ण मातरेग्ला ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವತ್ ಭಕ್ತರೇಗ್ಲ ಹರೇ ಕೃಷ್ಣ ಅಂಚದೀನಿ ಬಾರಿ ಎಡ್ಡೆ ದಿನ ಅಪರ ಏಕಾದಶತೆ ಅಂಚದ ಏಕಾದಶಿ ಭಗವಂತಗ ಮಸ್ತ್ ಇಷ್ಟವಾಯಿನ ದಿನ ಅಂಚದೀನಿ ಭಾಗವತಂ ನಮಕ್ ಕೇಂಡ ನಮಕ್ ಮಸ್ತ್ ಗೈತ ಫಲ ಮಸ್ತ್ ಅಧಿಕ ತಿಕ್ಕೊಂಡು ಅಂಚದ ನಮ್ಮ ಅಷ್ಟಾದಶ ಪುರಾಣಲೇಡು ಸರ್ವಶ್ರೇಷ್ಠವಾಯಿನ ಪುರಾಣ ಐನ ಶ್ರೀಮದ್ ಭಾಗವತ ಮಹಾಪುರಾಣದ ವಿಷಯ ಒಂದು ಲಂಚದ ಇಟ್ಟು ನಮ್ಮ ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯದುಳ್ಳ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅಂಚದ ಒಟ್ಟು ಇತ್ತು ತತ್ವ ಅದೇ ನಮ್ಮ ಕೋಡೆ ಕ್ಲಾಸ್ ಒಟ್ಟು ಅಂಚದ 24 ತತ್ವ ಅದೇ 11 16 13 14 4 ಶ್ಲೋಕ ನಮ್ಮ ಕೋಡೆದ ಕ್ಲಾಸ್ ಚರ್ಚೆ ಮಾಡ್ತಿದ್ದ ಅಂಚದ ತುಲೆ ಆಯ್ತಾ ಸ್ಲೈಡ್ ಪಾಡ್ದೆ ಮೂಲು ಅವೇ ಮಾತ್ರೆಗಳ ಗೊತ್ತಾಯ ಅಂಚದ ನಮ್ಮ ಕೋಡೆ ತುಯಿನ ವಿಷಯ ಮುಲ್ಕೊಂಡು ಅವೇ ಅಂಚದ 24 ಎಲಿಮೆಂಟ್ಸ್ ಅವೇ ಅಂಚದ 24 ತತ್ವ ಅಂಚದ ಐಟು ಗ್ರಾಸ್ ಓಮತ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಮಾತ್ರೆಗಳ ತೋಟು ಅದೇ ಬೊಕ್ಕ ಐನ ಗ್ರಹಣ ಮನ್ಪೆರೆಗ್ ದಾದೆ ಉಂಡು ಅಂಚದ ಪಂಡ ಪರಿಮಳ ಒಯ್ದು ಬರ್ಪುನೆ ಭೂಮಿ ಉಂಟು ಅದೇ ನೀರಿಡ್ದು ರುಚಿ ಬರ್ಪುನೆ ಅದೇ ಅಂಚದ ನಮಕ್ ಪರಿಮಳ ತುಯರೆ ಮೂಂಕು ಅವೇ ಅಂಚೆನೆ ನೀರ್ದ ರುಚಿ ತುಯರೆ ನಮಕ್ ದಾದ ಕೊಡ್ತೇರು ಭಗವಂತ ಅಂಚದ ರುಚಿ ಅದೇ ನೀರಿಡ್ದು ರುಚಿ ಬರ್ಕೊಂಡು ಬೊಕ್ಕ ಸೂಡ್ದು ರೂಪ ಬರ್ಕೊಂಡು ಕಣ್ಣು ಅಂಚೆನೆ ಆಕಾಶ ಹಿಡ್ದು ಶಬ್ದ ಬರ್ಕೊಂಡು ಐನ್ಕೇನರ ಕಿವಿ ಬೊಕ್ಕ ಗಾಳಿ ಹಿಡ್ದು ಸ್ಪರ್ಶ ಟಚ್ ಅದೇ ಅಂಚದ ನಮ್ಮ 16ನೇ ಶ್ಲೋಕಡ್ ಕೊಡೆ ಕಲ್ತಿನ ವಿಷಯ ಇಂದು ಅವೇ ಅಂಚದ ಪೂರ ಉಂಟು ಮುಲ್ಪ ಅವೇ ಅಂಚದ 24 ತತ್ವಲ ನಮಕ್ ಮುಲ್ಪ ಗೊತ್ತಾಗ್ತದೆ ಅದೇ ನಂಬರ್ ವೈಸ್ ಪಾಡದಲ್ಲಿ ಮುಲ್ಪ ಅವೇ ಮಾತ್ರೆಗಳ ತೋದುಂಡು ಅವೇ ಅಂಚಂದು ನಮ್ಮ ಕೋಡೆ ಕಲ್ತಿನ ವಿಷಯವೇ ಐಕೋಸ್ಕರ ಪಾಡ್ಮನೆ ಅಂಚದ ಕೊರ್ಲೂರ್ ಮಾತೆಲ್ಲ ಆಗ್ತಾ ಅಂಚದ ಕಪಿಲ ಭಗವಂತ
ಆರ ಅಮ್ಮಗ ಮುಲ್ಪ ವಿವರಿಸೋದು ಅಂಚದ ನಮ್ಮ ಪತ್ತೊಂಜನೇ ಶ್ಲೋಕ ಭಗವಂತ ಪಂಡೇರು ಏತ್ ಪಂಡ ಒಟ್ಟು 24 ಮೂಲಾಂಶ ಉಂಡು ಐಕೆ ಪ್ರಧಾನ ಅಂತ ಅಂತಾರೆ ಅಂಚದ ಐಕೆ ತುಂಬಲ 10ನೇ ಶ್ಲೋಕಡ್ಲ ನಮ್ಮ ತೂದಿತ್ತ ಸುಮಾರು ಸರಿ ಪ್ರಭುಪಾದ್ ಪ್ರಧಾನ ಪಂಡ ಒಟ್ಟು ಈ 24 ಭೌತಿಕ ಮೂಲಾಂಶ ಪಂಡ ಎಲಿಮೆಂಟ್ಸ್ ಅಂತ ಪಂತಾರೆ ಐಟ್ ಐನ್ ಸ್ಥೂಲವೈನ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಬೊಕ್ಕ ಸೂಕ್ಷ್ಮ ಅದೇ ಒಪುರ ಅಂಚದ ಐನ್ಲ ಪಂಡೇರು ಭಗವಂತ ಅಂಚದ ಭೂಮಿ ಹಿಡ್ದು ಪರಿಮಳ ಬರ್ಕೊಂಡು ನೀರ್ ಹಿಡ್ದು ರುಚಿ ಬರ್ಕೊಂಡು ಒಂದು ಪುರ 7ನೇ ಅಧ್ಯಾಯ ಪನ್ಪೇರು ಭಗವಂತ ಪಂಡ 7ನೇ ಅಧ್ಯಾಯ ಅಂಚೆನೆ ಭಗವದ್ಗೀತೆದ ಪಂಡ ಆಂಡ ಭಾಗವತಮ್ ತುಲೆ ಭಗವದ್ಗೀತೆಡ್ಲ ಉಂಡು ಇಜ್ಜಿ ಆಂಡ ಭಾಗವತಮ್ ಬಾರಿ ಡೀಟೇಲ್ ಆದು ಅದೇ ಪಂಡ ಭಗವದ್ಗೀತಾ ನಮಕ್ 700 ಶ್ಲೋಕ 18ಮ ಅಧ್ಯಾಯದ ತೋಡ್ನಾಡ ಭಾಗವತಮ್ 18,000 ಶ್ಲೋಕ 335 ಅಧ್ಯಾಯ ಕೂಡ್ನವ್ ಅಂಚದ ಅವು ಬಾರಿ ವಿಸ್ತಾರವಾದ ಡಿಟೇಲ್ ಆದ ಪ್ರತಿ ಒಂದು ವಿಷಯ ಎಲ್ಲ ನಮಕ್ ತೆರಿಪಾದ ಕೊಡ್ಕೊಂಡು ಅಂಚದ ಗೀತಡ್ಲ ಪನ್ಪೇರು ಪುಣ್ಯೋ ಗಂಧ ಪೃಥಿವ್ಯಾಂಬ ಭೂಮಿ ಹಿಡಿದು ಪರಿಮಳ ರಸೋಹಂ ಅಪ್ಸು ಕೌಂತೆಯ ಅದೇ ನೀರು ರುಚಿ ಅಂಚದ ಭೂಮಿ ಹಿಡ್ದು ಪರಿಮಳ ಬರ್ಕೊಂಡು ನೀರ್ ಹಿಡ್ದು ರುಚಿ ಬರ್ಕೊಂಡು ಸೂರ್ದು ರೂಪ ಬರ್ಕೊಂಡು ಗಾಳಿ ಹಿಡ್ದು ಸ್ಪರ್ಶ ಬರ್ಕೊಂಡು ಅಂಚೆನೆ ಆಕಾಶ ಹಿಡ್ದು ಶಬ್ದ ಅಂಚದ ಇದೇ ನಮಕ್ ಅಂಚದವು ಬೊಕ್ಕ ಇದೇನು ನಮಕೊಂದು ಮನ್ಪೆರೆ 13ನೇ ಶ್ಲೋಕ ಭಗವಂತ ಕೂಡ ಪತ್ತು ಇದೇನ್ ಪನ್ಪೆರೆ ಅವು ಮತ್ತ ಐನ ಜ್ಞಾನೇಂದ್ರಿಯ ಐನ ಕರ್ಮೇಂದ್ರಿಯ ಐನ ಜ್ಞಾನೇಂದ್ರಿಯ ಐನ ಕರ್ಮೇಂದ್ರಿಯ ಅಂಚದ ಜ್ಞಾನೇಂದ್ರಿಯ ಓ ಮತ ಕಣ್ಣು ಕೆಬಿ ಮೂಂಪು ನಾಲೈ ಬೊಕ್ಕ ಚರ್ಮ ಅವು ಜ್ಞಾನೇಂದ್ರಿಯ ಬೊಕ್ಕ ಕರ್ಮೇಂದ್ರಿಯ ಬಾಯಿ ಕಾರು ಕೈ ಬೊಕ್ಕ ನಮ್ಮ ಮಲ ವಿಸರ್ಜನೆ ಮನ್ಪುನ ಬೊಕ್ಕ ಮೂತ್ರ ವಿಸರ್ಜನೆ ಮನ್ಪುನ ಅಂಚದ 5 ಬೊಕ್ಕ ಒಂದು ಮನಸ್ಸು ಬುದ್ಧಿ ಅಹಂಕಾರ ಫಾಲ್ಸ್ ಈಗೋ ಬೊಕ್ಕ ಪ್ರಧಾನ ಬೊಕ್ಕ ಐನೊಂದು ಮನ್ಪೆರೆ ಅವು ಸೂಕ್ಷ್ಮನೆ ಅವು ನಮ್ಮ ತುಯಿನನೆ ಪಂಡ ಇತ್ತೆ ಸೂರ್ದು ರೂಪ ಬರ್ಕೊಂಡು ಅಂಚದ ಬೊಕ್ಕ ನೀರ್ ಹಿಡ್ದು ರುಚಿ ಅಂಚೆನೆ ಭೂಮಿ ಹಿಡ್ದು ಪರಿಮಳ ಬೊಕ್ಕ ಗಾಳಿ ಹಿಡ್ದು ಸ್ಪರ್ಶ ಬೊಕ್ಕ ಆಕಾಶ ಹಿಡ್ದು ಶಬ್ದ ಅಂಚದ ಇತ್ತೆ ಮುನ್ಪೇತ ಅಂಡ್ ಟೋಟಲ್ ಆದ 24 ಅಂಶ ಓಕೆ ಅಂಚದ ಇದನ್ ತೂಕ ಅಂಚದ ಇದೇನು ಕಪಿಲ ಭಗವಂತ ಮುಲ್ಪ ನಮಕ್ ವಿಸ್ತಾರವಾದ ತೆರಿಪಾನ್ ಕೊಪ್ಪೇರು ಅಂಚದ ರಿಪೀಟ್ ಮನ್ಪೆಟ್ಟುಲೆ ನಮ್ಮ ತುಯಿನನೆ ಅವರ ಮಂತ ನಮಕ್ ಅರ್ಥ ಆಗುಂಡು ಅಂಚದ ಪಂಚಾಭಿ ಬ್ರಹ್ಮ ಇದೇನ್ ಪನ್ನೊಂದು ಕೊಪ್ಪೇರು ಅಂಚದ ಒಟ್ಟು ಸ್ಥೂಲ ಮೂಲಾಂಶ ಐನ ಸೂಕ್ಷ್ಮ ಮೂಲಾಂಶ ಐನ ಸ್ಥೂಲ ಐನ ಸೂಕ್ಷ್ಮ ಅಂಚದ ನೆಟ್ 10 ಪನ್ಪ ಅಂಚದ ಐಟ್ ಐನು ಜ್ಞಾನ ಸಂಗ್ರಹದ ಇಂದ್ರಿಯ ಬೊಕ್ಕ ಐನು ಬಾಹ್ಯ ಕರ್ಮೇಂದ್ರಿಯ ಅಂಚದ ನೆಕ್ ಪೂರೇಕ್ಲ ಒಟ್ಟು ಮೂಲಾಂಶಲೇನ ಪ್ರಧಾನ ಪಣದು ವಿವರಿಸವೆರು ಅಂಚದ ಪ್ರಧಾನಡ್ ಸ್ಥೂಲ ಸೂಕ್ಷ್ಮಲ್ಲ ಮುಲ್ಪ ಪಂತೇರು 16ನೇ ಶ್ಲೋಕಡ್ ಸ್ಥೂಲ ಐನೋವು ಸೂಕ್ಷ್ಮ ಐನೋವು ಅಂಚ ಸ್ಥೂಲವು ಪೃಥ್ವಿ ನೀರು ತೂ ಗಾಳಿ ಆಕಾಶ ಬೊಕ್ಕ ಐನು ಸೂಕ್ಷ್ಮ ಗಂಧ ರಸ ರೂಪ ಸ್ಪರ್ಶ ಶಬ್ದ ಬೊಕ್ಕ 13 ಬಾಕಿದ ಅವೇ ಜ್ಞಾನೇಂದ್ರಿಯ ಕರ್ಮೇಂದ್ರಿಯ ಅವು ನಮಗ್ ಗೊತ್ತುಂಡು ಬೊಕ್ಕ 14 ಮನಸ್ಸು ಬುದ್ಧಿಶಕ್ತಿ ಅಹಂಕಾರ ಬೊಕ್ಕ ಕಲುಷಿತ ಪ್ರಜ್ಞೆ ಪನ್ಪುನ 4 ಸ್ಥಿತಿದ ಅಭೇದ್ಯ ಆದುಂಡು ಅಂಚದ ಅವು ವಿಭಿನ್ನ ಲಕ್ಷಲೇನೆ ಪ್ರತಿಪಾದಿಸವನ್ ಹೇಳ್ದವರ ಅವೇನು ಬೇತೆ ಬೇತೆ ಕಾರ್ಯಲೇರ್ದು ಮಾತ್ರ ಐತ ಭೇದ ಮನ್ಪುಲಿ
હવે ಅಂಚದ ನೆಕ್ಸ್ಟ್ ನಮ್ಮ ಇನ್ನಿತ ಕ್ಲಾಸ್ ತೂಕ ಒಕ್ಕಲ ಭಗವಂತ ನಮಗೆ ತೆರಿಪಾವರಿ ಈ ವಿಷಯನ 15ನೇ ಶ್ಲೋಕ ಅಂಚದ ಶ್ಲೋಕ 15 ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕನ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮಾಡ್ತವೆ ಏತಾವನ್ ಏವ ಸಾಂಖ್ಯಥಾ ಬ್ರಹ್ಮಣ ಸಗುಣಸ್ಯಃ ಸನ್ನಿವೇಶ ಮಾಯಾ ಪ್ರೋಕ್ತ ಯಾ ಕಾಲ ಪಂಚವಿಂಶಕ ಏತಾವನ್ ಏವ ಸಾಂಖ್ಯಥಾ ಬ್ರಹ್ಮಣ ಸಗುಣಸ್ಯಃ ಸನ್ನಿವೇಶ ಮಾಯಾ ಪ್ರೋಕ್ತ ಯಾ ಕಾಲ ಪಂಚವಿಂಶಕ ನಾನವರ ಪಂಪೆ ಬೊಕನ ಮಾತೆಲ್ಲ ರಿಪೀಟ್ ಮಾಡ್ತುಗ ಏತಾವನೇವ ಸಾಂಖ್ಯತ್ಯೋ ಬ್ರಹ್ಮಣ ಸಗುಣಸ್ಯಃ ಸನ್ನಿವೇಶೋ ಮಾಯಂ ಪ್ರೋಕ್ತೋ ಯಾ ಕಾಲ ಪಂಚವಿಂಶಕ ಮಾತೆಲ್ಲ ಶ್ಲೋಕ ಬಂದರೆ ಹರೇ ಕೃಷ್ಣ ಸಾಂಖ್ಯತೋ ಬ್ರಹ್ಮಣ ಸುಗುಣಸ್ಯಃ ಮಾಯಂ ಯಃ ಪಂಚವಿಂಶಕಃ ಅವನೇವ ಸಂಖ್ಯಾತೋ ಬ್ರಹ್ಮಣ ಸಗುಣಸ್ಯಃ ನಿವೇಶೋ ಮಯಾ ಅಯಂ ತವಾನೇವ ಸಂಖ್ಯತೋ ಬ್ರಾಹ್ಮಣ ಏತಾವನೇವ ಸಾಂಖ್ಯತೋ ಬ್ರಹ್ಮಣ ಸಗುಣಸ್ಯಃ ಸನ್ನಿವೇಶೋ ಮಾಯಾಂ ಪ್ರೋಕ್ತೋ ಯಕಾಲ ಪಂಚವಿಂಶಕ ಏತಾವಾನ್ ಪಂಡ ಈತ್ ಇವ ಮಾತ್ರನೇ ಸಾಂಖ್ಯತ ಎಣಿಸಲ್ಪಡ್ದುಂಡು ಬ್ರಹ್ಮನ ಸಗುಣಸ್ಯ ಭೌತಿಕ ಗುಣಲೆರ್ದು ಕೂಡ್ನ ನಿಜವಾದ್ಲ ಸನ್ನಿವೇಶ ವ್ಯವಸ್ಥೆ ಮಾಯಾ ಪಂಡ ಎನರ್ದು ಅದೇ ಪ್ರೋಕ್ತ ಪಂಚಂಡು ಯಾ ವಾ ಕಾಲ ಪಂಚವಿಂಶಕ 25 ಅಂಚದ ನೆಕ್ಸ್ಟ್ ಭಗವಂತ 25 ಅದೇ ನಮ್ಮ 24 ಅಂಚದ ಕಪಿಲ ಭಗವಂತ 11 ನಮ್ಮಗ ಇಂದೇನು ಮಾತೆರ್ನ ವಿಶೇಷವಾಯಿನ ಬ್ರಹ್ಮನ್ ಪಂಡದ ಪರಿಗಣಿಸಲಾತಂದು ಪಂಡ ಒಟ್ಟು ಹೈಕ ಸೃಷ್ಟಿಗೆ ಬ್ರಹ್ಮನ್ ಅವೇ ಬ್ರಹ್ಮನ್ ಪಂಡ ಭಗವಂತನೇ ಅಂಚದ ಬ್ರಹ್ಮನ್ ಪಂಡದು ಪರಿಗಣಿಸಲಾತಂಡ ಕಾಲ ಪನ್ಪುನ ಮಿಶ್ರಕ ಮೂಲಾಂಶನ 25ನೇದ ಮೂಲಾಂಶ ಪಂಡದು ಲೆಕ್ಕಿಸಲಾತ ನಂಚದ 24 25 ಓ ಕಾಲ ಟೈಮ್ ಓಕೆ ಟೈಮುದ ಕ್ಯಾಲ್ಕುಲೇಷನ್ ಅದೇ ನಮ್ಮ ತೂತ ಅಧ್ಯಾಯ ಏರಿಗೆ ನೆನಪುಂಡು ಭಾಗವತದ ಒಂಜಿ ಅಧ್ಯಾಯ ಉಂಡು ಅವು ಟೈಮ್ದ ಬಗ್ಗೆ ಪಂಪುಂಡು ಫುಲ್ ಚಾಪ್ಟ್ರೇ ಏರಿಗೆ ನೆನಪುಂಡು ಅಧ್ಯಾಯ ಪಂಪರು ಟೈಮ್ದ ಬಗ್ಗೆ ಟೈಮ್ ಇಂಚ ಕ್ಯಾಲ್ಕುಲೇಷನ್ ಬರ್ತುಂಡು ಇತ್ತು ಪಂಡ ಎಲ್ಲ ತೂಂಡ ಇನ್ ಶಾಕ್ ಅದು ಪೋಯ್ ಆಕ್ಚುಲಿ ಮಹಾಭಾರತಡ್ಲು ಉಂಡು ಪಂಡ ಎಂಚ ಕ್ಯಾಲ್ಕುಲೇಷನ್ ಪನ್ಪೇರು ಗೊತ್ತುಂಡು ಇತ್ತೆ ನಮ್ಮ ಇಲ್ಲಡ್ ಅದೇ ದೊಂಬು ಅದೇ ಒಂಜಿ ಕಿಡಿಕ್ ಹಿಡ್ದು ದೊಂಬು ಬೂರ್ನಾಗ ಒಂಜಿ ಲೈನ್ ಎಲಕ ಬೂರ್ನು ಅದೇ ಕಿಡಿಕ್ ಹಿಡ್ದು ಅಬ್ಸರ್ವ್ ಮಂತು ಪರ್ವೆ ಪಂಡ ಇತ್ತೆ ಬೂರ್ನು ಕೆಲವು ಕಂಡಿಡ್ ಥ್ರೂ ಮಾತ ನಮಕ್ ಒಂಜಿ ಗ್ಯಾಪ್ ಬೊಲ್ಪು ಬೂರ್ನು ಆ ಬೊಲ್ಪು ಒಂಜಿ ಲೈನ್ ಎಲಕ ಉಪ್ಪುಂಡು ಆ ಲೈನ್ ನಮಕ್ ದಾದ ತೋಜುಂಡು ಧೂಳುದ ಕಣ ತೋಜುಂಡು ಧೂಳುದ ಪೊಡಿ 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 ರಾವಣ ತೋಜುಂಡು ಇಜಿನವು ತೋಜಿ ಅವು ಗಾಳಿದೊಟ್ಟಿಗೆ ಒಪ್ಪುಂಡು ಆಪಲ ಆಂಡ ಆ ದುಂಬುಡು ನಮಕ್ ಧೂಳುದ ಪೊಡಿ ತೋಜುಂಡು ಐಕ್ ತ್ರಿಸರೇಣು ಅಂತ ಅನ್ಕೊಂಡು ಅವೇ ಅಂಚದ
ಒಲ್ಪ ಪಂತೇರು ಅವೇ ಭಾಗವತಾಡು ಓಕೆ ಮಾತೆರೆಲ್ಲ ತೊರಲೇವೆ ಒಂದು ಪೂರ ಅಲ್ಪ ಬರ್ಕೊಂಡು ಭಾಗವತಡ್ ಬರ್ತು ನಮ್ದು ನಮ್ಮ ಭಾಗವತದ ಇದು ಆಲ್ರೆಡಿ ಕಲ್ತು ಮಾರತ್ತು ಬಿಡ್ದು ಆತ ಅನುಡ್ದು ಕಾಲದ ಗಣನೆಯಿಂದ ಅಧ್ಯಯದ ಪುದರ್ ಅಂಚದು ಏನ್ ಬಾರಿ ಡೀಟೇಲ್ ಆದ ಪನ್ಪೆಡ್ತೀವಲೆ 7ನೇ ಅಧ್ಯಾಯ ಕಂಡ ಅನುರ್ದು ಕಾಲದ ಗಣನೆ ಕ್ಯಾಲ್ಕುಲೇಷನ್ ಆಫ್ ಟೈಮ್ ಫ್ರಮ್ ದ ಆಟಮ್ ಟೈಮ್ ಫುಲ್ ಇದನ್ ಬಂತು ಡೀಟೇಲ್ ಆದ ಉಂಡೇಟು ಫುಲ್ ಈ ಅಧ್ಯಾಯ ಉಂಡತೆ ಫುಲ್ ಎಂಚೆ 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 14 ಭಾವಾರ್ಥರಂತೂ ಪ್ರಭುಪಾದ ಪೂರ ಪಂಡು ಎಂಚ ತ್ರುಟಿ ವೇದ ಲವ ನಿಮೇಶ ಕ್ಷಣ ಕಾಷ್ಟ ಲಘು ದಂಡ ಪ್ರಹಾರ ದಿನ ರಾತ್ರಿ ಪಕ್ಷ ಅದೇ ತಿಂಗುಳ್ಳೇದ್ ಪಕ್ಷ ಉಂಡು 2 ಪಕ್ಷ ಉಂಡು ಅದೇ ಮುಲ್ಪ ಈತು ಮುಟ್ಟ ಕೊಡ್ತೇರಿ ಈತೆ ಹತ್ತು ನಾನೆಲ್ಲ ಉಂಡು ಅದೇ ಗೋಡೆ ಹೋಗ್ಕೊಂಡು ಪಂಡ ಬ್ರಹ್ಮನ ಜೀವನ ಮುಟ್ಟ ಹೋಗ್ಕೊಂಡು ಬ್ರಹ್ಮನ 100 ವರ್ಷ ಮುಟ್ಟ ಅಲ್ತ್ ಸ್ಟಾರ್ಟ್ ಆಯ್ನ ಪಂಡ ಸೆಕೆಂಡ್ ಲ ಡಿವಿಷನ್ ಆಪ ಅದೇ ನಮಗೆ ತಿಂಚ ಬಂದ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಸೆಕೆಂಡ್ ಒಂದು ಡಿವೈಡ್ ಬಂತು ಓಕೆ ಎತ್ತು ಕ್ಯಾಲ್ಕುಲೇಷನ್ ತುಲೆ ಶಾಸ್ತ್ರೀಯ ಕೂರ್ಲೆ ಎಕ್ಸ್ಪ್ಲೇನ್ ಬಂತು ಪಂಡ ಭೌತಿಕ ನೇಡ್ದು ನಮ್ಮ ಇದೇನು ಅರ್ಥ ಬಂತು ಪಂಡ ನಮ್ಮ ಶಾಸ್ತ್ರದ ಅಂಚಿನ ದಿವ್ಯ ಜ್ಞಾನ ಉಂಡು ಟೈಮ್ದ ಬಗ್ಗೆ ಈ ಅಧ್ಯಯನ ಭಾಗವತ ಮೌ ಪನ್ಪುಜಿ ಪಲ್ಲೆ ಪೂರ ವಿಷಯ ನಮ್ಮ ಕಲ್ಪಾದ ಗೊತ್ತು ಪ್ರಭುಪಾದ ಸ್ಟಾರ್ಟಿಂಗ್ ಪನ್ಪು subject matter of physics, chemistry, mathematics, and astronomy, time and space dealt with in the above verses Srimad Bhagavatam are certainly very interesting to students of the particular subject. ಅದೇ ಸ್ಟೂಡೆಂಟ್ ಆಗ್ಲೇ ಬಾರಿ ಇಂಟ್ರೆಸ್ಟಿಂಗ್ ಇದೇನ್ ಮತ್ತೆ ಕಲ್ಪ ಸ್ಟೂಡೆಂಟ್ ನಾಗ ಅಪ್ಪಾಗ ಆಗ್ಲೇ ಗೊತ್ತಾಗ ನಮ್ಮ ಶಾಸ್ತ್ರದ ಶ್ರೇಷ್ಠತೆ ಇಂಚಿನ ಅದೇ ಅಪ್ಪಾಗ ಆಗ್ಲೇ ಒಂದು ಕಲ್ಪನೆ ಇಟ್ಲ ಅದೇ ನಮ್ಮ ಅವ್ರು ಪೂದ ಕಾಸ್ ಥೀಟ ಸೈನ್ ಥೀಟ ಕೊಸಿಕ್ ಟ್ಯಾನ್ ಮಂಡ್ಯ ಹಾಲು ನೆಟ್ಟು ಹೆಂಚಿನ ವಿಷಯ ಕಲ್ಪನೆ ಅದೇ ಟೈಮ್ ಅವೇ ಟೈಮ್ ಭಾರಿ ನಿಜದ ಇದ ಪಕ್ಷ ಅಂದ್ರೆ ನಮ್ಮ ಪನ್ಪದೆ ಕೃಷ್ಣ ಪಕ್ಷ ಶುಕ್ಲ ಪಕ್ಷ ಪಂಡ 15 ದಿನ ಒಂಜೆ ಗ್ಯಾಪ್ನು ಪಂಡ ತಿಂಗೋಳು ಮಾಸ ಪಂಡ 30 ದಿನ ಅಂಚೆ ನೆತ್ತ ಬೊಕ್ಕಲ ಉಂಡು ಈತೆ ಮಾಸರದು ಬೊಕ್ಕಲ ಪೋಂದು ಅಯಣ ಸಂವತ್ಸರ ಪಂಡ ವರ್ಷ ಪೂರ ಪನ್ಪೆ ಪೂರಾ ಮೈತ್ರೇಯರು ವಿದುರ ಪನೊಂದು ಪೋಪೇರಿ ಚಾಪ್ಟರ್ ಫುಲ್ ಉಂಡವೆ ಅಂಚದ ಒಂಜಿ ಪರ್ಪಡ್ ಪ್ರೌಕರ್ ಈತೆನ ನಮಗ್ ಎಕ್ಸ್ಪ್ಲೇನ್ ಮನ್ಪೇರ್ ಅಂಚದ ಟೈಮ್ದ ಬಗ್ಗೆ ಎಲ್ಲ ಭಾಗವತ ಅಂಚದ ನಾವು ಪೂರ ವಿಷಯ ಭಾಗವತ ಗೊತ್ತಾಗ ಅಂಚದ ಮುಲ್ಪ ಕಾಲ ಪನ್ಪುನ ಮಿಶ್ರಕ ಮೂಲಾಂಶನ 25ನೇತ ಮೂಲಾಂಶ ಪಂಡದು ಲೆಕ್ಕಿಸಲ ಅಂಚ ಪ್ರಭುಪಾದ ಮುಲ್ಪ ಫಸ್ಟ್ ಮುಲ್ಪ ಕೊಟೇಶನ್ ಮನ್ಪೇರು ಉಪನಿಷತ್ತು ಬೊಕ್ಕ ವಿಷ್ಣು ಪುರಾಣ ಅಂಚದ 10ನೇ ಇದು 1ನೇ ನಂಬರ್ಡ್ ಬರ್ಪುನ ಉಪನಿಷತ್ ಚಾಂದೋಗ್ಯ ಉಪನಿಷತ್ತು ಮಲ್ಲ ಉಪನಿಷತ್ತವು ಅಂಚದ ಪ್ರಭುಪಾದ ಪನ್ಪೇರು ಭಾವಾರ್ಥ ವೇದ ಪಾಠದ ಪ್ರಕಾರ ಬ್ರಹ್ಮಣ್ಣ ಮೀರ್ನ ಅಸ್ತಿತ್ವ ಇಜ್ಜಿ ಅದೇ ಭಗವಂತನ ಮೀರ್ನ ಅಸ್ತಿತ್ವ ನಮ್ಮ ಶಾಸ್ತ್ರದ ಪ್ರಕಾರ ಸರ್ವಂ ಖಲ್ವಿದಂ ಬ್ರಹ್ಮ ಉಪನಿಷತ್ತು ಸರ್ವಂ ಖಲ್ವಿದಂ ಬ್ರಹ್ಮ ಉಪನಿಷತ್ತು ಜಾಸ್ತಿ ಅದ ಬ್ರಹ್ಮನ ಬಗ್ಗೆ ನಾವು ಪಂಡಿತ್ಬೇಕು ಅಂಚದ ಪರಮಾತ್ಮನ ಬಗ್ಗೆ ಎಲ್ಲ ಪನ್ಕೊಂಡು ಭಗವಾನ್ನ ಬಗ್ಗೆ ಎಲ್ಲ ಪನ್ಕೊಂಡು ಅಂಚದ ಜಾಸ್ತಿ ಅದ ಬ್ರಹ್ಮನ್ ಪರಮಾತ್ಮನೆ ಫೋಕಸ್ ಬಂದ್ಕೊಂಡು ಅಂಚದ ಸ್ವಲ್ಪ ಪ್ರಭುಪಾದ ಪನ್ಪೇರು ಉಪನಿಷತ್ತಡ್ ಸರ್ವಂ ಕಲ್ವಿದಂ ಬ್ರಹ್ಮ ಇಲ್ಲಿ ಭಗವದ್ಗೀತೆಲ್ಲ ಬರ್ತದೆ ಮತ್ತೆ ಬ್ರಹ್ಮ ಶಬ್ದ ಬರ್ತದೆ ಜಾಸ್ತಿ ಅಧ್ಯಾಯ ಬರ್ಕೊಂಡು ಬ್ರಹ್ಮ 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 ಏರೇ ಗೊತ್ತು
ಮಸ್ತ್ ಫೇಮಸ್ ಲೋಕಲ್ ಅವ ಅದೇ ವಾದ್ಯ ಬರ್ಪುನು ಜಾಸ್ತಿ ಅದು ಬ್ರಹ್ಮ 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 ಒಂಜಿ ಶ್ಲೋಕಡ್ ಒಂಜಿ ಐನ್ ಆಜಿ ಸರಿ ಬರ್ಪುನು 4-5 ಸರಿ ಅದನ್ನ ಬರ್ಪು ಎರೆಗ ನೆನಪುಂಡೆ ಓ ಅಧ್ಯಾಯಡು ಭಗವದ್ಗೀತೆಡು ಅವು ಅಂದು ಅವು ಒಂಜೆ ಮಾತಾಜಿ ಒಕ್ಕೊಂಜಿ ಶ್ಲೋಕ ಉಂಡು ಮಸ್ತ್ ಫೇಮಸ್ ಶ್ಲೋಕ ಅವು ಅದೇ ಅನೈಕ್ಯನ ಮಾತಿರೆಗ್ಲ ಮಸ್ತ್ ಫೇಮಸ್ ಶ್ಲೋಕ ಏರಿಕ್ ನೆನಪು ಮತ್ತೆ ಪನೊಂದು ಉಪ್ಪುನಕ್ಲೆ ನೆನಪು ಸುಲೋಚನ ಮೀನ್ ಮಾತಾಜಿ ಪಂಡೆ ವೆರಿ ಗುಡ್ ಮತ್ತೆ 4ನೇ ಅಧ್ಯಾಯ ಮಾತಾಜಿ ಟೆಂಪಲ್ ಉಳ್ಳೆ ಅದೇ ಟೆಂಪಲ್ ಇತ್ತಿಲ್ಲ ಕ್ಲಾಸ್ ಕೇರೋಂಡು ಅಂಚದ 4ನೇ ಅಧ್ಯಾಯ ಭಗವದ್ಗೀತಾ ನಮಕ್ ಪಂತು 4ನೇ ಅಧ್ಯಾಯದ 24ನೇ ಶ್ಲೋಕವೇ ಅಂಚದ ಎಡ್ದಾದ ಪನ್ಪೇರು ತುಲೆ ಬ್ರಹ್ಮಾರ್ಪಣಂ ಬ್ರಹ್ಮ ಹವಿರ್ ಬ್ರಹ್ಮಾಗ್ನೋ ಬ್ರಹ್ಮಣಾಹುತಂ ಬ್ರಹ್ಮೇವ ತೇನ ಗಂತವ್ಯಂ ಬ್ರಹ್ಮ ಕರ್ಮ ಸಮಾಧಿನಾ ಅದೇ ಎತ್ತು ಸರಿ ಬರ್ಪುಂತುಲೆ ಬ್ರಹ್ಮ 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 ಏದ್ ಸರಿ ಉಂಡು ಲೆಕ್ಕ ಮನ್ಪ್ಲೆ ಮಾತಾಡಲ್ಲ ಹರೇ ಕೃಷ್ಣ ಪಲ್ಲೆ ಮಾತಾಡಲಿ ಅವೇ ಅಂಚದು ಏರ್ ಪಂಪಾರ ಆಜ್ ಅವೇ ಆಜ್ ಸರಿ ಬ್ರಹ್ಮ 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 ಅದು ಬರ್ತದೆ ಅದೇ ಬ್ರಹ್ಮಾರ್ಪಣಂ ಬ್ರಹ್ಮ ಹವೆ ಬ್ರಹ್ಮಾಗ್ನೋ ಬ್ರಹ್ಮಣಾಹುತಂ ಫಸ್ಟ್ ಲೈನ್ 4 ಸರಿ ಬರ್ತಂಡ ಸೆಕೆಂಡ್ ಲೈನ್ 2 ಸರಿ ಬರ್ತದೆ ಅದೇ ಬ್ರಹ್ಮ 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 ಈ ಶ್ಲೋಕ ಪೂರ ಬ್ರಹ್ಮ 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 ಅಂದೇ ಪಂತು ಪಂಡ ಇದೇನ ಮುಲ್ಪಲ ಪನ್ಪೇರು ಓಲ್ಪಂಡ ಇತ್ತೆ ತುಲೆ ಕೆಲವು ಶಾಲೆಡ್ ವನಸ್ ಮನ್ಪೇರತೆ ಜೋಕ್ಲು ವನಸ್ ಮನ್ಪುನೇಕ್ ದುಂಬು ಈ ಪ್ರಾರ್ಥನೆಯನ್ನು ಮನ್ಪೇರು ಅದೇ ಕೇಂದರೆ ಪಂಡ ನಾವು ವನಸ್ ಮನ್ಪುನೇಕ್ ದುಂಬು ಈ ಶ್ಲೋಕ ಇಜ್ಜಿಂದ 15ನೇ ಅಧ್ಯಾಯದ 14ನೇ ಶ್ಲೋಕ ಅಹಂ ವೈಶ್ವಾನರೋ ಭೂತ್ವಾ ಪ್ರಾಣಿನಾಂ ದೇಹಮಾಶ್ರಿತಂ ಅಂಚದ ಆ ಶ್ಲೋಕ ಪಂಡ ಬಾರಿ ಎಡ್ಡೆ ಅಂಚಂದು ಅಂತೂ ಫೇಮಸ್ ಶ್ಲೋಕ ಅದೇ ಶಾಲೆಡ್ ಮಾತ ಪಂಪುನು ಪ್ರಾರ್ಥನೆ ಅದೇ ಈ ಶ್ಲೋಕ ಅಂಚದ ಮುಲ್ಪ ಎಡ್ದಾದ ಪನ್ನೊಂದುಲೇರ್ ಪಂಡ ಕೃಷ್ಣ ಪ್ರಜ್ಞೆಡ್ ಸಂಪೂರ್ಣ ಮಗ್ನಾಯಿನ ಮನುಷ್ಯ ನಿಶ್ಚಯವಾದ್ಲ ಭಗವತ್ ಧಾಮನು ಸೇರಿದೆ ದಾಯ ಪಂಡ ಆಧ್ಯಾತ್ಮಿಕ ಕಾರ್ಯಲೆಗ್ ಸಂಪೂರ್ಣವಾದ ಅರ್ಪಿತ ಆದುಪ್ಪೆ ಅಂಚದ ಇಂಚಿನ ಆಧ್ಯಾತ್ಮಿಕ ಕಾರ್ಯಲೆಡ್ ಆಹುತಿ ಪರತ್ಪರವಾಯಿನವು ಬೊಕ್ಕ ಅರ್ಪಣ ದುವೇ ಆಧ್ಯಾತ್ಮಿಕ ಸ್ವಭಾವದ ಬ್ರಹ್ಮ ಪನ್ಪುನ ಶಬ್ದಗ್ ಮುಲ್ಪ ನಮಕ್ ಬ್ರಹ್ಮಗ್ ಬೇತೆ ಬೇತೆ ಮೀನಿಂಗ್ ಉಂಡು ಮತ್ತೆ ಬ್ರಹ್ಮ ಪನ್ಪುನ ಶಬ್ದಗ್ ಮಸ್ತ್ ಮೀನಿಂಗ್ ಉಂಡು ಒಂಜಿದ ಸೃಷ್ಟಿಕರ್ತಗಲ ಬ್ರಹ್ಮ ಅಂದ್ ಪನ್ಪೇರು ಅದೇ ಬ್ರಹ್ಮಾಜಿಗ್ ಬ್ರಹ್ಮ ಅಂತ ಪನ್ಪ ಭಗವಂತಗ್ ಬ್ರಹ್ಮ ಅಂತ ಪನ್ಪೇರು ಆತ್ಮಗಲ ಬ್ರಹ್ಮ ಅಂತ ಪನ್ಪೇರು ಬೊಕ್ಕ ವೇದದ ಜ್ಞಾನಗಳ ಬ್ರಹ್ಮ ಅಂತ ಪನ್ಪೇರು ಇದು ಒಂಜಿ ಅರ್ಥ ಅಂದತ್ತು ಬೇತೆ ಬೇತೆ ಮೀನಿಂಗ್ ಉಂಟು ಬ್ರಹ್ಮ ಪನ್ಪುನ ಶಬ್ದ ಅದೇ ಅಂಚದ್ ಮುಲ್ಪ ಪೂರಲ ಭಗವಂತಗ ಅರ್ಪಿತ ಅರ್ಪಣ ಮನೋಭಾವ ಐನು ನೀವು ಅನ್ಪೇರು ಅಂಚದ್ ನಮ್ಮದು ಆಯ್ದೇನು ತೂಯಿನ ಪಣ ಮುಲ್ಪ ಪ್ರಭುಪಾದ ಪನ್ಪೇರು ಉಪನಿಷತ್ತುರ್ದು ಕೋಟ್ ಮಂದಿ ಪಂಡ ಭಗವಂತನ ಸ್ವಲ್ಪ ಉಲ್ಲೇಖ ಮನ್ಪರು ಉಪನಿಷತ್ತು ಬ್ರಹ್ಮನ್ ಪಂಡ ಅಂಚದ ಸರ್ವಂ ಕಲ್ವಿದಂ ಬ್ರಹ್ಮ ಚಾಂದೋಗ್ಯ ಉಪನಿಷತ್ ಪನ್ಪಣ ಅಂಚದ ತುಲೆ ಅಂಚನೆ ಪ್ರಭುಪಾದ ನೆಕ್ಸ್ಟ್ ನಮಕ್ ಕೋಟ್ ಮಂತೊಂದು ಉಲ್ಲೇರು ಇದು ವಿಷ್ಣು ಪುರಾಣ ಅದೇ ಅಂಚದ ವಿಷ್ಣು ಪುರಾಣ ಮಹಾಪುರಾಣಡ್ ಫಸ್ಟ್ ಭಾಗವತಾಂಡ ಸೆಕೆಂಡ್ ವಿಷ್ಣು ಪುರಾಣ ಥರ್ಡ್ ಗರುಡ ಪುರಾಣ ಬರ್ತದೆ ಅಂಚದ ವಿಷ್ಣು ಪುರಾಣಡ್ಲ ನಮ್ಮ ತೂಪುನ ಪೂರಲ ಪರಸ್ಯ
ಬ್ರಹ್ಮಣ ಶಕ್ತಿ ಅಂತೆ. ಪರಸ್ಯ ಬ್ರಹ್ಮಣ ಶಕ್ತಿ ಪಂಡ ಪ್ರತಿಯೊಂಜಿಲ ಪರಮ ಸತ್ಯ ಆಯ್ನ ಬ್ರಹ್ಮನ ಶಕ್ತಿ ಒಂಜಿ ವಿಸ್ತರಣೆ ಆದೊಂಡು ಪಂತ. ಅಂಚ ಬ್ರಹ್ಮನ್ ಸಾತ್ವಿಕ ರಾಜಸ ಬೊಕ ತಾಮಸ ಬನ್ಪುನ ಮೂಜಿ ಗುಣದ ಮಿಶ್ರಿತ ಆನಗ ಭೌತಿಕ ವಿಸ್ತರಣೆಡ್ ಪರಿಣಮಿಸೌಂಡು. ಅಂಚದ ಐನು ಕೇವಲ ಕೆಲವು ಸಲ ಸಗುಣ ಬ್ರಹ್ಮ ಪಂಡದ ಲೆಪ್ಪೆರ ಆತಂಡ್ ಅವು ಈ 25 ಮೂಲಾಂಶಲೇರ್ದು ಕೂಡ್ದು ನಿರ್ಗುಣ ಬ್ರಹ್ಮಡ್ ಭೌತಿಕ ಕಲ್ಮಶ ಇಪ್ಪುಜಿ. ಅವೇ ಸಗುಣ ಬ್ರಹ್ಮ ಅಂದ್ಲ ಪನ್ಪೇರು, ನಿರ್ಗುಣ ಬ್ರಹ್ಮ ಅಂದ್ಲ ಪನ್ಪೇರು ಅಮ್ಮ. ಸಗುಣ ನಿರ್ಗುಣ ಅದೇ ಪೂರಾ ನಮಕ್ ದಾದಾಪು ಈ ಉಪನಿಷತ್ತು ಮತ್ತು ತೂಂಡೊಂಡತೆ ಪೂರ ವಿರೋಧವಾಸ ಪಂಡ ಒಂಜೆ ಕೊಂಜ ಅರ್ಥವಂತನು ಅಂಚೆದು ಪ್ರಭುಪಾದ ಮುಲ್ಪ ಕೊರ್ಲೋಡ್ ಎಕ್ಸ್ಪ್ಲೇನ್ ಮಾಡ್ತಾನೆ. ಪಂಡ ಆಧ್ಯಾತ್ಮಿಕ ಪ್ರಪಂಚದ ಸಾತ್ವಿಕ ರಾಜಸ ತಾಮಸ ಪನ್ಪುನ ಗುಣ ಇಜ್ಜಿ. ಅಂಚದ ಭಗವಂತಗ ನಿರ್ಗುಣ ಗುಣಾತೀತ ಮೂಜಿ ಗುಣಕ್ ಪರ್ಯಾಯನ ಭಗವಂತ. ಅಂಚದ ಇಂಚ ಪನ್ಪೇರು ನಿರ್ಗುಣ ಬ್ರಹ್ಮ ಇಪ್ಪುನಲ್ಪ ಸರಳ ಶುದ್ಧ ಸತ್ವ ಮಾತ್ರ ಇಪ್ಪುಂಡು. ಅವೇ ಎಂದುಲ ಬರ್ಪುಂಡು ದಾಯಪಂಡ ಇತ್ತೆ ಆಧ್ಯಾತ್ಮಿಕ ಜಗತ್ತಡು ಇತ್ತೆ ಭೌತಿಕ ಜಗತ್ತಡ್ ಅದೇ ಮೂಜಿ ಗುಣ ಉಂಡು. ನಮಕ್ ಅಂಚಾದ ಈ ಮೂಜಿ ಗುಣದ ಕಾರಣ ನಮಕ್ ದೇವರನ ಬಗ್ಗೆ ಗೊತ್ತಾಪುಜಿ. ನಮ್ಮ ಮಾತೆರ್ಲ ದಾದಡುಲ್ಲ ಮಾಯಡುಲ್ಲ ಇತ್ತೆ ಈತಡ್ ಸ್ಪಷ್ಟ ಬನ್ಪೇರು ಕೃಷ್ಣ. ನಮ್ಮ 7ನೇ ಅಧ್ಯಾಯದ 13ನೇ ಶ್ಲೋಕ ತೋಂಡ ಮೋಹಿತಂ ನಾಭಿಜಾನಾತಿ ಮಾಮೇಭ್ಯ ಪರಮವ್ಯಯಂ ಅನ್ಕೊಂಡು ತುಳಿ ಮೂಜಿ ಗುಣದ ಬಗ್ಗೆ ನಮ್ಮ ತೆರೆಯೋದು. ಮೂಜಿ ಗುಣದ ಆದ ಅನ್ಕೊಂಡು ನಮ್ಮನ ಮಾತಂದು ಏರೆಲ್ಲ ಬಿಡ್ಪೂಜಿ ನಮ್ಮನ್ನು ಬಿಡ್ಲೆ ದೇವತೆ ನಕ್ಲೇನೆ ಬಿಡ್ಪೂಜಿ. 15ನೇ ಅಧ್ಯಾಯ ಭಗವಂತನೇ ಬಂತು. ಅರ್ಜುನ ಈ ಲೋಕಡಾವಡು ಮಿತ್ತದ ದೇವತೆ ನಕ್ಲ ಸಮೂಹಡಾವಡು ಮೂಜಿ ಗುಣದ ಬಿಡುಗಡೆ ಆಯ್ನ ವ್ಯಕ್ತಿ ಏರ್ಲ ಇಜ್ಜಿ ಅಂಡ ಭಗವಂತ ನೆಟ್ಟಿಜ್ಜು ಪಂಡ ಆರುಂಡತೆ ಮೂಜಿ ಗುಣತ್ತ ನೆಟ್ಟು ಬರ್ಪುಣ್ಣು ಇಜ್ಜು. ಓಕೆ ಇದೆ ನಮ್ಮ ನೆಕ್ ದುಂಬುಲ ತೂತ ಒಂಜಿ ಶ್ಲೋಕ ಬರ್ಕೊಂಡು ಒಲ್ಪ ಪಂಡ ಗೊತ್ತುಂಡೆ ಮೂಜಿನ ಸ್ಕಂದದ 15ನೇ ಅಧ್ಯಾಯ ಪಂಡ ಅಧ್ಯಾಯದ ಪುದರೆ ಡಿಸ್ಕ್ರಿಪ್ಷನ್ ಆಫ್ ದ ಕಿಂಗ್ಡಮ್ ಆಫ್ ಗಾಡ್. ಮುಲ್ಪ ಬ್ರಹ್ಮಾಜಿ ದೇವತೆ ನಕ್ಲೆಗ್ ಕುಳ್ಳದು ಪೊರ್ಲು ವರ್ಣನೆ ಬಂದ್ಕೊಂಡು ಪಂಡ ವರ ಅರ್ನ 4 ಜೋಕುಲು ಸನಕ ಸನಾತನ ಸನಂದನ ಸನತ್ ಕುಮಾರ ಅಕಲ್ ದೂರ ಪೋಯರಿಗೆ ವೈಕುಂಠ ಅಂಜಲ್ ವೈಕುಂಠ ಪೋಯರಿಗೆ ವೈಕುಂಠ ಪೋದು ಅಲ್ಪದ ವರ್ಣನೆ ಎಂಚೆ ಇತ್ತಂಡು ಏರ್ ಪನ್ಪೇರು ಮುಲ್ಪ ಬ್ರಹ್ಮಾಜಿ ಪನ್ಪು ತುಲ ಐಟ್ ಒಂಜಿ ಶ್ಲೋಕ ಬಾರಿ ಪೊರ್ಲುದ ಶ್ಲೋಕ ನೆನಪುದಿಯರ್ಲಿ ಈಸಿ 3:15.15 ಅವೇ ದಾದ 11 ಬ್ರಹ್ಮಾಜಿ ಯತ್ರ ಚಾದ್ಯಾ ಪುಮಾನಾಸ್ತೆ ಭಗವಾನ್ ಶಬ್ದ ಗೋಚರ ಸತ್ವಂ ವಿಷ್ಟಭ್ಯ ವಿರಜಂ ಸ್ವಾನಂ ನೋ ಮೃಢಯನ್ ವೃಷಃ. In the Vaikuntha planet is the supreme personality of Godhead, who is the original person and who can be understood through the Vedic literature. As a Vaikuntha ಏರು ಉಳ್ಳೇರು ಬ್ರಹ್ಮಾಜಿ 11 ಭಗವಂತ ಉಳ್ಳೇರಿಗೆ ಒರಿಜಿನಲ್ ಭಗವಂತ ನಿಜವಾಯಿನ ಭಗವಂತ ವೈಕುಂಠ ಉಳ್ಳೇರು ಭಗವಂತ ಪೂರ ದಿಕ್ಕಡ್ಲ ಉಂಟು ಅಂಚದ ಒರಿಜಿನಲ್ ಪರ್ಸನ್ ವ್ಯಕ್ತಿ ಯಾರು ಅವೇ ಸ್ಪಷ್ಟವಾದ 11 ಅಂಚದ ಆರೇ ನಮ್ಮ ಇಂಚ ಅರ್ಥ ಬಂತು ನೋಡಿ ಅವಳ ಸ್ಪಷ್ಟವಾದ ಪಂತ ಶಬ್ದ ಗೋಚರ ಭಗವಾನ್ ಶಬ್ದ ಗೋಚರ who is the original person and who can be understood through the Vedic literature. ಅಂಚ ನಮ್ಮ ಶಾಸ್ತ್ರ ಬುಂಡ ದೇವರೇನ್ ತೆರೆಯೋನೇರೆ ನಾವು ಪದ್ಧತಿ ಇದ್ದೇವೆ ಅವು ಈ ಶ್ಲೋಕದ ಸ್ಪಷ್ಟ ಆಪುಂಡು. ಅಂಚ ನಮ್ಮ ದೇವರೇನ್ ತೆರೆಯೋಂಡ ಮುಲ್ಪ ಭೌತಿಕ ಜಗತ್ತದು ನಮಕ್ ಶಾಸ್ತ್ರ ಬೋಡೆ ಬೇತು ಪದ್ಧತಿ ತರ್ಕಡ್ದು ಆಪುಜಿ ಅದೇ
ಶಾಸ್ತ್ರನೇ ಬಂತು ತರ್ಕೋ ಅಪ್ರತಿಷ್ಠ ಶ್ರುತಯೋ ವಿಭಿನ್ನ ಅಂಜದ್ ಪಂಡ ಕೆಲವು ಶಾಸ್ತ್ರಗಳ ಕನ್ಫ್ಯೂಸ್ ಆಪುಂಡು ಅಂಚ ಶಾಸ್ತ್ರಗಳ ನಮಕ್ ವಿವರಿಸವನಕ್ಲೆ ಅಂಚಿನಕ್ಲೆ ಆವಡಿಗೆ ಅದೇ ಸಾಮಾನ್ಯ ವ್ಯಕ್ತಿ ಪಂಡ ನಮಕ್ ಅರ್ಥ ಆಗುದಿಲ್ಲ ಪಂಪರು ಶಾಸ್ತ್ರ ಸ್ಪಷ್ಟವಾಗಿ ಅಂಚದ್ ಪಂಡ ಅಕ್ಲಾತ್ ಎಕ್ಸ್ಪರ್ಟ್ ಆದುಪ್ಪಡು ಶಾಸ್ತ್ರ ಅಂಚಿನ ವ್ಯಕ್ತಿ ಪಂಡ ನಮಕ್ ಅರ್ಥ ಆಪುಂಡು ಪಂಪ ಅದೇ ನಮಗೆ ಕೊಡೆ ಶ್ಲೋಕ ತೋದಿತ್ತ ಮಾತೆಲ್ಲ ಅಬ್ಸರ್ವ್ ಮಂತುಪ್ಪಾರು ಕೊಡೆ ನಮಕ್ ಕಥಾ ಉಪನಿಷತ್ತುಡು ಯಮರಾಜರ ಬಾರಿ ಪೊರ್ಲುಡು ನಚಿಕೇತರು ಪಂತ ಅದೇ ನಾನರೇನಾವರೇನಾ ಪ್ರೋಕ್ತ ಏಷ ಸುವಿಜ್ಞಯೋ ಬಹುಧಾ ಚಿಂತ್ಯಮಾನ ಅನನ್ಯ ಪ್ರೋಕ್ತೆ ಗತಿರಸ್ತ್ರ ನಾಸ್ತಿ ಋಣಿಯಾನ್ ನು ಪ್ರಮಾಣಾತ್ ಈ ಆತ್ಮ ತತ್ವದ ಜ್ಞಾನ ಪಂಡ ಸಾಮಾನ್ಯ ಅಲ್ಪ ಜ್ಞಾನ ಇಪ್ಪುನ ಮನುಷ್ಯ ಉಪದೇಶ ಮಂತುಂಡ ಐನು ತಿರಿಯುನ ಬಾರಿ ಕಷ್ಟಡು ನರೇನಾವರೇನ ಪಂಡ ಶಾಸ್ತ್ರನ ಅರ್ಧಂಬರ್ಧ ಕಲ್ತನಕ್ಲು ಪಂಡ ನಮ್ಮ ಐನ ಅರ್ಥ ಮಂತುನ್ನ ಬಾರಿ ಕಷ್ಟ ಅಂಚದ ಐಕ್ ಯಮರಾಜರ್ ಮೃತ್ ಪನ್ಪುನ ಇಂಚಿನ ಪಂಡ ಆತ್ಮದ ಬಗ್ಗೆ ತಿರಿಯೋಡಾಂಡ ಐಕ್ ಸರಿಯಾಯಿನ ಗುರುಬೋಡು ಅಂಚದ ಪಂಡ ವಿಷಯನ ಆಳವಾದ ಅರ್ಥ ಮಂತುನ್ನಕ್ಲು ಪಂಡದ ಕೊರ್ನ ನಮಕ್ ದಾದಾಪು ಗೊಂದಲನೇ ಜಾಸ್ತಿ ಆಗ್ತದೆ ಕನ್ಫ್ಯೂಷನೇ ಜಾಸ್ತಿ ಆಗ್ತದೆ ಅಂಡ ಏರ್ ಸ್ವತಃ ಆ ಪರಮಾತ್ಮನ ಅನುಭೂತಿ ಪಡೇತಾರ ಪಂಡ ಎಕ್ಸ್ಪೀರಿಯನ್ಸ್ ಮಂತಾರ ಅದೇ ಅಂಚಿನಕ್ಲ ಬೋಧಿಸನಗ ನಮಕ್ ದಾದಾಪುಣಿ ಸತ್ಯದ ದರ್ಶನ ಆಪುಣ ಈಗ ಕೃಷ್ಣಲ ಗೀತಡ್ ತುಲೆ ನಮ್ಮ 4ನೇ ಅಧ್ಯಾಯದ 34ನೇ ಶ್ಲೋಕ ಅಂಚದ ನಿಕ್ಕು ವಿದ್ಯೆ ಕಲ್ಪರೆ ಏರ್ನಾಡೆ ಪೋಯರ ಪನ್ಪೇರ್ ಭಗವಂತ ತತ್ವದರ್ಶಿನ ಅದೇ ತತ್ವದರ್ಶನ ಪಂಡ ಏರು ತತ್ವದ ದರ್ಶನ ಮಂದಿರ ಅಂಚಿನ ಗುರುಕ್ ನಾಡೆ ಪೋಯರೆ ಅಂತ ಭಗವಂತ ಗೀತ ಪನ್ಪುಡು ಅಂಜನ ಮುಂಡಕ್ ಉಪನಿಷತ್ಲ ಪನ್ಪುಡು ಭಾಗವತಲ ಪನ್ಪುಡು ಇದೇನು ಅಂಚದ ಏರ್ಲ ಪಂಡ ನಮಕ್ ಆತ್ಮ ತತ್ವದ ಜ್ಞಾನ ಅರ್ಥ ಆಪುಜಿ ನಮಕ್ ಕನ್ಫ್ಯೂಷನೇ ಜಾಸ್ತಿ ಆಪುಂಡು ಪೂರ ಶಾಸ್ತ್ರ ಬಾರಿ ಸ್ಪಷ್ಟವಾಗಿ ಬಂದ ಅಂಚದ ದಾಯಪಂಡ ಆತ್ಮ ಅನುರ್ದುಲ ಇಲ್ಲ ಅಂಚದ ಐನ ಕೇವಲ ವಾದ ವಿವಾದದ ಈಜಿನ ಬುದ್ಧಿ ಹಿಡ್ದ ಅರ್ಥ ಮಂತುನ್ನ ಸಾಧ್ಯನೇ ಇಜ್ಜಿ ಅನುಭವನೆ ಹೊರತು ಅವು ತರ್ಕ ಅದೇ ಗುರು ನಮಗ್ ದಾದ ಪನ್ಪೇರು ನಮಕ್ ಪಂಡಿತ್ ಕೊಡ್ಪೇರು ವಿಧಾನ ನಮ್ಮ ಇಂಚ ಆತ್ಮ ಸಾಕ್ಷಾತ್ಕಾರ ಮನ್ಪೊಲಿ ಅದೇ ನಮ್ಮನ್ನ ಸೇವೆರ್ ತೊಡಗಿಸವೇರ ಅದೇ ಖಾಲಿ ಯಾರು ಪಂಡಿತ್ ಮಾತ್ರ ಕೊಡ್ಪುಜೆ ಅದೇ ಇಂಚ ದೇವೇರ್ನ ಆರಾಧನೆ ಮನ್ಕೊಡು ಅದೇ ಪನ್ಪೆರ್ಲ ಜಪಲ ಮನ್ಪೋಡು ಅದೇ ದೇವರನ ಆರಾಧನೆಲ್ಲ ಮನ್ಪೋಡು ಅದೇ ದೇವರಿಗೆ ಎಂಚ ಅಡ್ಡ ಬೂರೋಡು ಕೈ ಮುಗಿಯೋಡು ಎಂಚ ಸುತ್ತು ಬರೋಡು ಪೂರ ವಿಷಯ ಪರಂಪರೆ ಬರ್ಪುನ ಗುರುಕುಲ ನಮಕ್ ಪಂಡಿತ್ ಬರ್ಪೇರೆ ಆ ವಿಧಾನ ನಮ್ಮ ಪೋಂಡ ನಮಕ್ ಸತ್ಯದ ದರ್ಶನ ಆಪುಂಡು ಭಗವಂತನ ನಮ್ಮ ಸಾಕ್ಷಾತ್ಕಾರ ಮಂತುನೆ ಆಪುಂಡು ಅಂಚೆನೆ ಆಪುಜಿ ಅವೇ ಉಪನಿಷತ್ತು ಗೀತಡ್ಲ ಕೃಷ್ಣ ಸ್ಪಷ್ಟವಾದ ಪನ್ಪೇರು ತದ್ವಿದ್ಧಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವಯ ಉಪದೇಕ್ಷಿತೆ ಜ್ಞಾನಂ ಜ್ಞಾನಿನ ತತ್ವದರ್ಶನ ಅಂಚಿನ ಜ್ಞಾನಿನಾಡೆ ಪೋಡಿಗೆ ತತ್ವದರ್ಶನ ಅಂತ ಏತ್ ಪನ್ಪೇರು ಪಂಡ ತುಲೆ ಈ ಉಪನಿಷತ್ತು ಅಂದದೆ ಕಥಾ ಉಪನಿಷತ್ತು ನೆಕ್ಸ್ಟ್ ಎಕ್ಸ್ಪ್ಲೇನ್ ಮನ್ಪು ಪಂಡ ಅಕ್ಲ ಆಚಾರ ವಿಚಾರ ಅದೇ ಅವು ಮಾತೆ ಏತ್ ಒಂದು ಬೋಡಿಗೆ ಅಂಚಿನ ಅಕ್ಲೆಗೆ ದೇವೇರ ರಿಯಲೈಸ್ ಮನ್ಪಾವ ಮಾತೆರಿಗ್ಲ ಆರ್ನ ಅನುಭೂತಿನ ಆರ ಸಾಕ್ಷಾತ್ಕಾರ ಮನ್ಪಾವುಜ ಭಗವಂತ ತುಪ್ಪರಿಗೆ ಆ ವ್ಯಕ್ತಿದ ಪಂಡ ಕೆಲವರು ಇಂಚ ಮಸ್ತ್ ಪನ್ಪೇರ್ ಆಂಡ ಅಕಲ್ಡ ಸುಮಾರು ದೋಷ ಉಪ್ಪುಂಡು ಆ ದೋಷನ ಮಾತ ನಮ್ಮ ಕಲೆವನು ಪೂರ ಪನ್ಪೇರು ನೆಕ್ಸ್ಟ್ ನಮ್ಮ ಒಂಜೊಂಜಿ ಶ್ಲೋಕಲ ಉಂಟತಿ ಉಪನಿಷತ್ ಆತು ಪಂಡ ಕಠ ಪಂಡೆ ಕಲ್ಪನೆ ಬಾರಿ ಬಂಗ ಉಂಟು ಅದು ಸುಲಭಡ್ ಅರ್ಥ ಆಪುನ ಅಂಚದ ಈ ನಮ್ಮ ಈ ವಿಷಯದಾಯ ಬರ್ತನೆ ಪಂಡ ದೇವರೇ ನಮ್ಮ ಶಾಸ್ತ್ರದ ಮುಖಾಂತರನೇ ತಿರುವನರಿ ಬೇತ ಪದ್ಧತಿ ಬ್ರಹ್ಮಾಜೆ ಪಂತ ಭಗವಾನ್ ಶಬ್ದ ಗೋಚರ ಅಂಚದ ಶಾಸ್ತ್ರದ ಅವಳ ಶಾಸ್ತ್ರ ಇಂಚ ಭಕ್ತಿ ಹಿಡ್ದು ನಮ್ಮ ಐನ ಶ್ರವಣ ಅಧ್ಯಯನ ಮಂತ್ರ ಮಾತ್ರ ಅಂಚದ ತುಲೆ ಮುಲ್ಪ ಕುಡೊಂಜಿ ವಿಷಯ ಪನ್ಪೇರು ಸತ್ವಂ ವಿಷ್ಟಭ್ಯ ವಿರಜಂ
Bhagavanta, he is full of the uncontaminated mode of goodness. Bhagavanta, Shuddha Sattva. Shuddha Sattva. Pure goodness. In Bhautika Jagat change. Pure goodness is pure passion is pure ignorance is. Mulpa pura mixing. Muji guna mix up. Ade? And Adhyatmika Jagat pure goodness. Aitu ಬಾಕಿದ ಗುಣ ಕಂಟಾಮಿನೇಟ್ ಆಪುನೆ ಪಂಡ ರಜೋಗುಣ ತಮೋಗುಣ ಕಲ್ಪ ಅವಕಾಶನೇ ಇದೆ ತುಲ ಇನ್ನು ಸ್ಪಷ್ಟವಾದ ಪನ್ಪೇರು ವಿತ್ ನೋ ಪ್ಲೇಸ್ ಫಾರ್ ಪ್ಯಾಷನ್ ಆರ್ ಇಗ್ನೋರೆನ್ಸ್ he contribute religious progress for the devotees. ಐನಲ್ಪ ಸ್ಪಷ್ಟವಾದ ಪನ್ಪೇರು ಅವೇ ಇದೆ ನಮ್ಮ ಅರ್ಥವಂತ ನೋಡು ಅಂಚದ ನಮ್ಮ ಮುಲ್ಪ ತೋಂದಿತ್ತ ಮೂಜಿ ಗುಣ ಅವೇ ಅಂಚದ ಬ್ರಹ್ಮನ್ ಸಾತ್ವಿಕ ರಾಜಸ ತಾಮಸ ಪನ್ಪುನ ಮೂಜಿ ಗುಣದ ಮಿಶ್ರಿತ ನಾನಗ ಭೌತಿಕ ವಿಸ್ತರಣೆ ಪರಿಣಮಿಸೋ ಐನ ಕೆಲವು ಸಗುಣ ಬ್ರಹ್ಮನ್ ಪನರಾಪುಂಡು ಒಕ್ಕ ಈ 25 ಮೂಲ ಅಂಶಲ ಎಳೆದು ಕೂಡ್ದುಂಡು ಅಂಚ ನಿರ್ಗುಣ್ ಬ್ರಹ್ಮನ್ ಭೌತಿಕ ಕಲ್ಮಶ ಇಪ್ಪುಜಿ ನಿರ್ಗುಣ ಬ್ರಹ್ಮ ಪಂಡ ಇಟ್ಟು ಭೌತಿಕ ಕಲ್ಮಶ ಇಪ್ಪುಜ ಪಂಡದ ಆಧ್ಯಾತ್ಮಿಕ ಪ್ರಪಂಚದ ಸಾತ್ವಿಕ ರಾಜಸ ತಾಮಸ ಪನ್ಪುನ ಮೂಜಿ ಗುಣ ಇಪ್ಪುಜು ಅವು ಇತ್ತು ನಮ್ಮ ಬ್ರಹ್ಮಾಜಿಯ ಪಂಚರ್ನೆಕ್ ದುಂಬದ ಅಧ್ಯಾಯ ನಮ್ಮ ಕಲ್ದಿತ್ತ ಪಣ ನೆನಪಾಯರೆಗೋಸ್ಕರ ಕುಡೋರ ತೋಜನ್ಯವೇ ಶ್ಲೋಕ ಅಂಚ ನೆನಪದ ಎಲ್ಲ ಇದ್ವಿ 3.15.15 ಅದು ವೈಕುಂಠದ ವರ್ಣನೆ ಮಾಡ್ತಾರೆ ಬ್ರಹ್ಮಾಜಿ ದೇವತನ ಪ್ಲೇಮ್ ಅರ ಜೋಕುಲು 4 ಜನ ವೈಕುಂಠ ಹೋಗ್ತಾರೆ ಸನಕ ಸನಾತನ ಸನಂದನ ಸನತ್ ಕುಮಾರ ಅಕ್ಲೆ ಇಂಚಿಂಜಿ 40 ಏರನ್ನು ಬ್ರಹ್ಮಾಜಿ ಪಂತಾರೆ ಅಂಚದ ನಿರ್ಗುಣ ಬ್ರಹ್ಮನ್ ಇಪ್ಪುನ ಅಲ್ಪ ಸರಳ ಶುದ್ಧ ಸತ್ವ ಮಾತ್ರ ಸತ್ವಗುಣ ಮಾತ್ರ ಇಕ್ಕೊಂಡು ಸಾಂಖ್ಯ ದರ್ಶನ ಪದ್ಧತಿ ಹಿಡಿದು ಸಗುಣ ಬ್ರಹ್ಮನ ಕಾಲ ಅಂಶ ಭೂತ ವರ್ತಮಾನ ಭವಿಷ್ಯತ್ ಅಂಚತುಲೆ ಈ ಭೌತಿಕ ಜಗತ್ತಡು ಟೈಮ್ ಮೂಜಾದ ಡಿವೈಡ್ ಆಪ್ ಆಧ್ಯಾತ್ಮಿಕ ಜಗತ್ತಡು ವರ್ತಮಾನ ಮಾತ್ರ ಪ್ರೆಸೆಂಟ್ ಓನ್ಲಿ ಅಂಡ್ ಮೆಟೀರಿಯಲ್ ವರ್ಲ್ಡ್ ಪಾಸ್ಟ್ ಪ್ರೆಸೆಂಟ್ ಫ್ಯೂಚರ್ ಭೂತ ವರ್ತಮಾನ ಭವಿಷ್ಯ ಪಂಡು ಈ ಭೌತಿಕ ಜಗತ್ತದವೇ ಇಲ್ಲೇ ನಮ್ಮನ ಪಂಡೆ ಇದೇನ್ ಮತ್ತ ನಮ್ಮ ಭೌತಿಕ ಬುದ್ಧಿ ಹಿಡಿದು ಅರ್ಥ ಮಂತನೇ ರಾಪಿಸ್ ಅದಕ್ಕೋಸ್ಕರ ನಮ್ಮದಾದ ಅನ್ಕೊಂಡು ನಮ್ಮ ಕ್ಲಾಸಕ್ಕೆ ಏನಕ್ಕೆ ಟ್ರೈನ್ ಆಗುದು ಮತ್ತೆ ಪಂಡ ನಮ್ಮ ಸೆಟ್ಟಾಣ ನಮಕ್ ಈ ವಿಷಯ ಅರ್ಥ ಆಗುದು ಅರ್ಥನೇ ಆಗುದು ಅದೇ ಭೌತಿಕ ಬುದ್ಧಿ ಹಿಡ್ದು ಆಧ್ಯಾತ್ಮಿಕ ವಿಷಯ ಅರ್ಥ ಮಂತನೇ ನಮ್ಮ ಜೊತೆ ಕೆಲವು ಬರ್ತಾರೆ ಪಂದ್ಕೊಂಡು ಸ್ಟಾರ್ಟಿಂಗ್ ದಾಲ ಗೊತ್ತಾಗಿದ್ದಾನೆ ಇದು ಒಂಚೂರು ಅರ್ಥ ಆಗುದು ಅವೇ ಟೈಮ್ ತಾಗುದು ಪಂಡ ನಮ್ಮ ಬುದ್ಧಿ ಆಧ್ಯಾತ್ಮಿಕ ಅವನು ಅದೇ ಇತ್ತೆ ಒಂಜಿ ವ್ಯಕ್ತಿ ದಾಲ ಗೊತ್ತಿಜ್ಜಿ ಸೀದಾ ಪೋದು ಫಿಸಿಕ್ಸ್ ದ ಕ್ಲಾಸ್ ಕುಲ್ಲಾಂಡ ಎಂಚಾವು ಯೋಚನೆ ಸೀದಾ ಕೊನೋದು ಫಿಸಿಕ್ಸ್ ದಾಲ ಗೊತ್ತಿಜನಕ್ಲೆ ನಾಲ್ಕು ಕುಲ್ಲಾಂಡ ದಾದ ಪನೊಂದಿಲ್ಲ ಇಂಚಿನೇ ತೂಡತ್ತಂದೆ ದಾಲ ಗೊತ್ತಾಗ್ತದೆ ಒಕ್ಕ ಕೇನ್ ರಡ್ಡು ಮೂಜಿ ತಿಂಗಳು ಕರಿಯೋದು ಕೇನ್ ಅರ್ಥ ನಂಚೇನು ಅಧ್ಯಾತ್ಮ ಮಾಡ್ಲಂಚೇನು ಫಸ್ಟ್ ಬನ್ನ ದಾಲ ಗೊತ್ತಾಗ್ತದೆ ಅಣ್ಣ ಕೇನೋಡು ಅರ್ಥ ಆಯ್ಜಿಂದಲ್ಲ ಕೇನೋಡು ಅದೇ ದಾಯ ಪಂಡ ಕೆಲವರಿಗೆ ಅರ್ಥ ಮಂತನೊಂದು ಭಂಗ ಒಂದು ಅದೇ ಸಾಂಖ್ಯ ಅರ್ಥ ಆಯ್ಜಿಲ್ಲ ನಮ್ಮ ಕೇನೋಡು ಅಂಡ ಮೆಲ್ಲ ಅರ್ಥ ಆಗ್ತದೆ ಅಂಚದು ಇಂದು ಸೇರ್ದು 25 ಕಾಲ ಸೇರ್ದು 25 ಮೂಲಾಂಶ ಕೂಡ ಪಂಡದು ವರ್ಣಿಸಲಾಕೊಂಡು ಅಂಚನ್ ಮುಲ್ಪ ಒಂಜೇಟು ದಾದ ಪಂಡೇರು ಕಾಲ ಅಂತ ಅವೇ ಅಂಚನ್ ಈಡೆಗ್ 25 ಆಂಡ್ ನೆಕ್ಸ್ಟ್ ನಮ್ಮ ತುಕ 14ನೇ ಶ್ಲೋಕ ಭಗವಂತ ದಾದ ಅವೇ ಈ ಶ್ಲೋಕ ಮೂಜಿ ಸರಿ ಪನ್ಪೆ ಬೊಕ್ಕ ಮಾತೆಲ್ಲ ಅನ್ವೇತವೆ ಮಾತೆಲ್ಲ ಪನ್ನೋಡು ಪ್ರಭಾವಂ ಪೌರುಷಂ ಪ್ರಾಹು ಕಾಲಮೇಕೆ ಯಥೋ ಭಯಂ ಅಹಂಕಾರ ವಿಮೂಢಸ್ಯ ಕರ್ತೋ ಪ್ರಕೃತಿರ್ ಮೀಯುಷಾ ಪ್ರಭಾವಂ ಪೌರುಷಂ ಪ್ರಾಹು
कालमेकेयतो भयम् अहंकार विमूढस्य कर्तो प्रकृतिमीयुषा ಅನ್ನೋರ್ ಪನ್ಪೆ ಬೊಕ ಮಾತೆಲ್ಲ ಶ್ಲೋಕ ಪಲ್ಲೆ ದಾಯಪಂಡಿ ಏಕಾದಶಿ ಅದೇ ಅಪರಾ ಏಕಾದಶಿ ಅದೇ ಇದು ಭಾಗವತಕ್ಕೆ ಅಪಾರವಾಯಿನ ಫಲ ಇತ್ತ ಅದೇ ಏಕಾದಶಿ ದ್ವಾದಶಿ ಏರು ಭಾಗವತ ಕೇಂದ್ರಿಗೆ ಭಾಗವತಡೆ ಪನ್ಪೆ ಅಂಚೆ ದಾಖಲೆ ದಾದಾಪನಿಗೆ ಆಯುಷ್ಯ ಜಾಸ್ತಿ ಆಗ್ತದೆ ಬೊಕ್ಕ ಅಕಲ ಪಾಪ ನಾಶ ಆಗ್ತದೆ ದ್ವಾದಶ್ಯಾಂ ಏಕಾದಶ್ಯಾಂ ವಾ ಶೃಣ್ವನ್ ಆಯುಷ್ಯವಾನ್ ಭವೇತ್ ಭಾಗವತದ ಸ್ವಲ್ಪ 16ನೇ ಸ್ಕಂದ ಭಾಗವತಡು ತಂದೆ ಅದೇ ಏಕಾದಶಿ ಅಂಚದು ಬಾರಿ ಎಡ್ಡೆ ದಿನ ಅದೇ ಅಂಚ ನಮ್ಮ ಶ್ರದ್ಧೆಡ್ಕೆ ನೋಡು ಕಲ್ಬೋಡು ಅದೇ ಅಂಚನ ದೇವರಿಗೆ ಮಸ್ತ್ ಖುಷಿ ಜೊತೆಲೆ ಈ ಅಧ್ಯಾಯ 16ನೇ ಸ್ಕಂದ 16ನೇ ಅಧ್ಯಾಯ ದ ಟಾಪಿಕ್ಸ್ ಆಫ್ ಶ್ರೀಮದ್ ಭಾಗವತಂ ಸಮರೈಸ್ ಭಾಗವತ ನೆಟ್ ಸಮರೈಸ್ ಮನ್ಪುನಾಗ ನೆಟ್ ಏಕಾದಶಿತ ಮಹಿಮೆನ ದ್ವಾದಶಿತ ಮಹಿಮೆಲ್ಲ ನಮಕ್ ತೆರಿಪಾದು ಕೊಡ್ತಾರೆ 60 12 12 60 ಅದೇ ಯಾಕಂದ್ರೆ 3.15.15 ಇದು 12.12.16 ಅಂದ್ರೆ ದ್ವಾದಶ್ಯಾಂ ಏಕಾದಶ್ಯಾಂ ವಾ ಶೃಣ್ವನ್ ಆಯುಷ್ಯವಾನ್ ಭವೇತ್ ಪಚತ್ಯನಶ್ನನ್ ಪ್ರಯತಃ ಕುತೋ ಭವತಿ ಪಾತಕಾತ್ ಅಂಚದು one who hear this Srimad Bhagavatam on the Ekadashi or Dwadashi days assured of long life. Ayushyavan bhavet. Okay? अंचदाई दीर्घ आयुष्य आएगा प्राप्त आएगा अकाल मृत्यु बरकुजी ये भागवत गेन अकले एक्सीडेंटल डेथ बरकुजी अवे शास्त्र पंप ಒಂಜಿನೆ ಏತ್ ಪನ್ಪೆರ್ ಪಂಡ ಶಾಸ್ತ್ರ ಇದು ಮತ್ತೆ ಬೇರೆ ಪುರಾಣದ ಉಲ್ಲೇಖ ಉಂಡು ಪಂಡೆ ಏರಾಂಡಲ ಭಾಗವತ ಕೇನೋಡಿ ಹಿಂಗ್ ಕಲ್ಪೋಡು ಹಿಂಗ್ ಸಂಕಲ್ಪ ಮನ್ಕಂಡಲ್ಲ ಅಕ್ಲಿಗೋಲ್ಲ ಮೃತ್ಯು ಬರ್ಪುನ ಇತ್ತಂಡಲಗೆ ದೇವ್ರ ಪೋಸ್ಟ್ ಪೊನ್ ಅಂತಾರೆ ಭಾಗವತ ಕೇನೋಡು ಪಂಡ ಮುಂಜಾನ ಇತ್ತಂಡಲ್ಲ ದೇವರಿಗೆ ಹೆಂಚಿನಲ್ಲ ಮನ್ಪೆರ್ ಆಗ್ತದೆ ಅದೇ ಪಂಡ ದೇವರನ್ನ ಕಂಟ್ರೋಲ್ ಓಲ ಬರ್ಪೂಜಿ ಅದೇ ಪೂರ ಆರ್ನ ಕಂಟ್ರೋಲ್ ಇರ್ಕೊಂಡು ಅದೇ ನಮ್ಮ ಐತೆ ನಮ್ಮ ಶರೀರ ನಮ್ಮ ಕಂಟ್ರೋಲ್ ಇದೆ ಅದೇ ಪಂಡ ಕಾಲ ಕರ್ಮ ಗುಣಾಧೀನಡು ಪಂಡ ದೇವರ ಎಂಚಿನಲ್ಲ ಬಂತು ಅರೆಗ ಆವಂದನೇ ನಥಿಂಗ್ ಇಸ್ ಇಂಪಾಸಿಬಲ್ ಫಾರ್ ಕೃಷ್ಣ ಅದೇ ಕೃಷ್ಣ ಗೋಲ್ ಇಂಪಾಸಿಬಲ್ ಬಂತು ವಿಷಯ ಅರೆ ಪೂರಲ್ಲ ಪಾಸಿಬಲ್ ಅದೇ ಸೈತನಕ್ಲೆಲ್ಲ ಜೀವ ಅನ್ಪೇರು ಭಗವಂತ ಹಾ ಅದೇ ಬೇತೆರೆಗ್ಲ ಸಾಧ್ಯ ಆಪನ ತುಲೆ ಅವನ ಮೊಯ್ಟು ತೂಲಿ ಭಾಗವತರ ತೂಲಿ 10ನೇ ಸ್ಕಂದಡು ಅದೇ ಪಂಡ ಕೃಷ್ಣ ಬೊಕ್ಕ ಬಲರಾಮ್ಜಿ ಸಾಂದೀಪನಿ ಮುನಿನ ಅದೇ ಆಶ್ರಮ ಕಲ್ಪೊಂದಿತ್ತು ಅದೇ ಪಂಡ ಲಾಸ್ಟ್ ಡಾರೆ ಗುರು ದಕ್ಷಿಣೆ ಅದು ದಾದ ಕೊರಡು ಪಂಡದ ವಿಷಯ ಬಂದಾಗ ಪಂಡ ಅವ್ರನ ಅಮ್ಮ ಪಂಡ ಇರು ಸಾಂದೀಪನಿ ಮುನಿನ ಬುಡಿದಿ ಆರೆಗ್ ಬಾರಿ ದುಃಖ ಆಪು ಆರ್ ಪನ್ಪೇರು ഞാൻ ದಾದ ಕೇರ್ನೆ ಮಗ ಅಂದ್ ಜೋಕ್ಲೆ ಏಡ ಕೃಷ್ಣಡ ಬೊಕ್ಕ ಬಲರಾಮ್ ಜಿಲ ಅಪ್ಪ ಎಂಕ್ಲು ಒಂಜಿ ಮಗೆ ಇತ್ತೆ ಆಯೆ ಅಮಾಸೆ ದಾನಿ ತೀರ್ಥ ಮೀಯರೆ ಪೋಯಿನಾಯೆ ಬೈದನ್ನೇ ಇಜ್ಜಿ ಎಂಕು ಏನ್ ಇಂಚಿನ ದಕ್ಷಿಣಕ್ಕೇನೆ ఆయన ಕಂತು ಕೊರ್ರೆ ಆಪುನ ಭಗವಂತ ಅಕ್ಲೆಲ್ಲ ಕಣತು ಕೊಂತೇರು ಯಮಲೋಕನಿ ಹಾ ಗೊತ್ತಿಲ್ಲ ನೆಟ್ ನಮ ಕಲ್ಪಲಿ ಭಾಗವತದ ಪೂರ ಉಂಟು ಭಗವಂತ ಗೋಲ್ ಆಪುಜಿ ಪಂಪುನೆ ಅವೇ ಅಂಚದ್ ಭಾಗವತಂ ಪಂಡ ಸಾಕ್ಷಾತ್ ಭಗವಂತ ಭಾಗವತಂ is not different from Krishna ಅವೇ ಕೃಷ್ಣ ಬೇರ್ತೆ ಭಾಗವತ ಬೇರ್ತೆ ಅಂಚದ್ and one who recite it with careful attention while fasting is purified of all sinful reactions ಅಂಚದ್ ಏರು ಉಪವಾಸ ಮಂತೊಂದು ಶ್ರದ್ಧೆಡು ಇದೇನ
ಪಠನ ಮನ್ಪೇರಿ ಅಕ್ಲು ಪುರಾ ಪಾಪಡ್ಲ ಬಿಡುಗಡೆ ಉಂಟು ಭಾಗವತನೇ ಪಂದ್ಕೊಂಡು ಬೇತು ಒಲ್ಲ ಭಾಗವತಡೆ ಬರ್ಕೊಂಡು ಈ ವಿಷಯ ಅದಕ್ಕೋಸ್ಕರ ಇನ್ನು ಏಕಾದಶಿ ಅದಕ್ಕೋಸ್ಕರ ಮಾತೆಲ್ಲ ಪಂದ್ಕೊಂಡು ಒಂಜಿ ಶ್ಲೋಕಲ ನಮ್ಮ ಶ್ರದ್ಧಾ ಭಕ್ತಿ ಪಂಡ ಅದೇ ನಮಕ್ ಏತೋ ಪಂಡ ಏತೋ ಪೆತ್ತ ದಾನವಂತನ ಫಲ ಬರ್ತದೆ ಒಂಜಿ ಶ್ಲೋಕ ಬರ್ತದೆ ಏತೋ ಪುರಾಣ ವೇದನ ಪಠನವಂತನ ಫಲ ಬರ್ತದೆ ನಮ್ಮ ಆತ್ ಪಂಡ ಒಂದು ಬರ್ಪುಂಡು ಪಂಡ ಆತ್ ನಮ್ಮ ಶುದ್ಧ ಅಪ್ಪ ಆತ್ ಪ್ಯೂರಿಫೈ ಮಾಡ್ಕೊಂಡು ಭಾಗವತ ಅದೇನ ಗಡ್ಡೆ ಸರಿ ಪನ್ಪೆ ಬೊಕ್ಕ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮಾಡ್ಲೆ ಪ್ರಭಾವಂ ಪೌರುಷಂ ಪ್ರಾಹು ಕಾಲಮೇಕೇಯತೋ ಭಯಂ ಅಹಂಕಾರ ವಿಮೂಢಸ್ಯ ಕರ್ತೋ ಪ್ರಕೃತಿಮೀಯುಷಾ ಪ್ರಭಾವಂ ಪೌರುಷಂ ಪ್ರಾಹು ಕಾಲಮೇಕೇಯತೋ ಭಯಂ ಅಹಂಕಾರ ವಿಮೂಢಸ್ಯ ಕರ್ತೋ ಪ್ರಕೃತಿಮೀಯುಷಃ ಮಾತೆಲ್ಲ ಶ್ಲೋಕ ಬಂದಿವೆ ಹರೇ ಕೃಷ್ಣ ಪ್ರಭಾವಂ ಪೌರುಷಂ ಅಹಂಕಾರ ವಿಮೂಢಸ್ಯ ಕಾಲಮೇಕೇಯತೋ ಭಯಂ ಅಹಂಕಾರ ವಿಮೂಢಸ್ಯ ಭಾವಂ ಪೌರುಷಂ ಪ್ರಾಹು ಕಾಲಮೇಕೇಯತೋ ಭಯಂ ಅಹಂಕಾರ ಪ್ರಭಾವಂ ಪೌರುಷಂ ಪ್ರಾಹು ಕಾಲಮೇಕೇಯತೋ ಭಯಂ ಅಹಂಕಾರ ವಿಮೂಢಸ್ಯ ಕರ್ತೋ ಪ್ರಕೃತಿಮೀಯುಷಃ ಪ್ರಭಾವಂ ಅದೇ ಪ್ರಭಾವನ ಪೌರುಷಂ ಪಣ ದೇವೋತ್ತಮ ಪರಮ ಪುರುಷನ ಪ್ರಾಹು ಪಂತೆರು ಕಾಲಂ ಕಾಲ ಪಂಡದು ಅದೇ ಭಗವಂತ ಗೀತೆಲ್ಲ ಪಂತೆರು ಕಾಲೋ ಅಸ್ಮಿ ಜ್ಞಾನ ಕಾಲ ಅಂತ ಕಾಲ ಅವಳ ಭಗವಂತನೊಂದು ಕುದರ್ ಕಾಲ ಅಂತ ಏಕೆ ಕೆಲವೆರು ಯತ ಒವಿರ್ದ ಭಯಂ ಓಡಿಗೆ ಅಹಂಕಾರ ವಿಮೂಢಸ್ಯ ಮಿಥ್ಯ ಅಹಂಕಾರದ ದಿಗ್ಧಾಂತ ಅದೇ ಕರ್ತು ಜೀವಾತ್ಮ ಬಂಡ ಅಹಂಕಾರ ವಿಮೂಢಾತ್ಮ ಅಂತ ಭಗವದ್ಗೀತೆ ಎಲ್ಲ ಬಂದ ಅಂಚದ ಸ್ವಲ್ಪ ಅಹಂಕಾರ ವಿಮೂಢಸ್ವ ಅಂಚದ ಕರ್ತು ಜೀವಾತ್ಮನ ಪ್ರಕೃತಿನ ಈಯುಷ ಸಂಪರ್ಕಿಸೈನ ಅಂಚದ ಕಾಲತತ್ವಡ್ ದೇವೋತ್ತಮ ಪರಮ ಪುರುಷನ ಪ್ರಭಾವ ಅನುಭವಕ್ಕೆ ಬರ್ಕೊಂಡು ತುಲೆ ಕೆಲವರು ಪಂಪರು ಒಳ್ಳೆಯರು ದೇವರು ಅಣ್ಣ ಮಾತೆರೆಗ ಒಂಜೆಡ್ ತೋಜರು ವೈಟು ತೋಜರು ಕಾಲ ಮೃತ್ಯು ಭಗವಂತ ಪಂಪರು ಮೃತ್ಯು ಸರ್ವಹರಶ್ಚಾನ ಈ ಎತ್ತೊಂದು ತೋಜನ ಮೃತ್ಯುಡು ಬತ್ತು ಪೂರೆಲ್ಲ ಅಪಹರಣ ಅಂತ ಹೋಗ್ತೇನೆ ನಿನ್ನ ಅದೇ ಐದು ತುಂಬ ಎನ್ನ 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 ಅಂದ್ರೆ ಪಂಪರು ಜನಕ್ಕೆ ಅದೇ ನಮ್ಮ ಒಳ್ಳೆ ಪೂರ ದೇವೇರ್ನ ಈಶಾವಾಸ್ಯಂ ಇದಂ ಸರ್ವಂ ಪೂರಲ ದೇವೇರ್ನ ಆಂಡ ಅಹಂಕಾರ ಮನುಷ್ಯ ಎಂಚೇನ್ವೆ ಎನ್ನ आणि ಎತ್ತಿ ಎನ್ನ ಪಂಡಲ ಕಾಲತತ್ವ ದೇವೋತ್ತಮ ಪರಮ ಪುರುಷನ ಪ್ರಭಾವದ ಅನುಭವ ಕಾಲಡ್ ಆಗ ಅನುಭವ ಅಂಚದ್ ಭೌತಿಕ ಪ್ರಕೃತಿದ ಸಂಬಂಧನ ಹೊಂದುದು ಭ್ರಾಂತಿಗೊಂಡ ಜೀವಿ ಅಹಂಕಾರದ ಮರಣ ಭಯನ ಅವು ಉಂಡು ಮನ್ಕೊಂಡು ಅದೇ ಅಂಚದ ಮಾತೆರೆಗಳ ತುಲೆ ಎನ್ನ ಪನ್ಪೆರ ಅಕ್ಲಿ ಸೈಪುನ ಪುರ ಎಲ್ಲ ಕೋಡಿಗೆ ಅದೇ ಸೈಪುನ ವಿಷಯ ಮಾತೆಲ್ಲ ತೋಡಿಗೆ ಹಾ ಯಾವ್ದ ಮಾತೆರೆಲ್ಲ ಪೋಡಿಗೆ ಉಂಟು ಅವೇ ಕೆಲವರು ತುಲೆ ಏತೋ ಅಂಚೆ ಏತೋ ಹಾಕೊಂಡು ಕೇಸ್ ಕೆಲವರು ಸೈಯೋಡ್ ಪಂಡದು ಟ್ರೈನ್ ದ ಪಟ್ಟೆಡ್ ಬೋದ್ ಜೆಪ್ಪೇರು ಜೆತ್ತು ಟ್ರೈನ್ ಕೈತಡಿ ಬನ್ನ ಕೆಲವರಿಗೆ ದಾದಾಪುಂಡು ಲಕ್ಕದ ಬರ್ತೇವೆ ನಾನೊಂದು ದಿನ ಅನ್ಕೊಂಡು ಅದೇ ಬೊಕ್ಕ ಕೆಲವರು ನೀರಿಗಲಾಗುವರು ಅಂಡ ದಾದಾಪುಂಟುಲೆ ಮೀಂದೆರೆ ಗೊತ್ತಿ ಜನ ಮುರ್ಕು ಸೈಪೇರು ಮೀಂದೆರೆ ಗೊತ್ತಿತ್ತು ನಾಯ ಸೈಯರೆ ಲಾಗಿಂಡಲ ಆಯ್ ಸೈಪುಜೆ ಮಿತ್ತು ಬರ್ತೇನೆ
હવે ಅಂಚದ ಸೈಪುನತ ವಿಷಯಡ್ ಮಾತೆಲ್ಲ ಪೋಡಿ ಅವೆ ಉಚ್ಚ ಪಂಡ ಒಂದು ವ್ಯಕ್ತಿ ಪಂಡ ಈತ ಇತ್ತು ಸುದೆ ಕೈకి ನೆಕ್ಕಲಾಗಿ ರಾಕ್ಲಿ ಮೀಂದರ ಗೊತ್ತಿದ್ದಾನೆ ಇಟ್ಟು ಗೊತ್ತಿತ್ತನಾಗ್ಲೇ ಮೀಂದದ ಮಿತ್ತು ಬರ್ತೆ ಸೈಯರೆಲ್ಲ ಆಗಿಲ್ಲ ಬರ್ಪೇರಾಕ ಆಪುದು ಅದೇ ಸೈಪುನ ಹಾತು ಬೀಚ್ ಅಂಚ ಸೈಪ್ ಸಾವುಗು ಮಾತೆಲ್ಲ ಪೋಡಿ ಅಂಚ ನಮ್ಮ ಸ್ವಲ್ಪ ಅರ್ಥವಂತ ನೋಡು ಪ್ರಭುಪಾದ ಪನೊಂದುಲೇರ ಭಾವಾರ್ಥ ಅದು ದೇಹ ಸಂಬಂಧವಾದಿ ಇಪ್ಪುನ ಅಹಂಕಾರನೇ ಜೀವಿನ ಮರಣ ಭಯಕ್ಕೆ ಕಾರಣ ಆದುಂಡು ಅದೇ ಏರು ಯಾನ ದೇಹ ಅಂದ್ ಎನ್ನದೆಗೆ ಆಯನ ಅಹಂಕಾರ ಅವು ನಮ್ಮ ಸೈಪುನೆತ ಆ ವ್ಯಕ್ತಿ ಸೈಪುನೆಕ್ಕೆ ಕೊಡಿ ಅದೇ ಸಾವುದ ವಿಷಯ ಆಯ್ಕೊಂಡು ಅಂಚದ ಪ್ರತಿಯೊರಿಯಲ ಮರಣ ಭಯನ ಹೊಂದುದೆ ಮಾತೆರೆಗ್ಲ ಸೈಪುನ ವಿಷಯ ಪೋಡಿಗೊಂಡಿದೆ ಅಂಡ ನಮಕುಂಡತೆ ಸಾವು ಪನ್ಪುನನೆ ಇಜ್ಜು ಪನ್ಪುನ ಶಾಸ್ತ್ರ ಚೇತನಾತ್ಮಕ ನಿಜವಾದ್ಲ ಮರಣ ಇಜ್ಜಿ ಆಂಡ ಶರೀರನೆ ಆಯೆ ಪಂಡದಾಯ ಗುರುತಿಸೈನ ಹಿಡ್ದಾವಾಡ ಆಯಡ ಆದುಪ್ಪು ಹಿಡ್ದು ಮರಣ ಭೀತಿ ಬೊಲೆ ಉಂಡು ಭಯಂ ದ್ವಿತೀಯಾಭಿ ನಿವೇಶಯ ಸ್ಯಾತ್ ಪಂಡದ ಭಾಗವತಡೆ ಪಂತೆರು ಅಂಚ ದ್ವಿತೀಯ ಪಂಡ ರಡ್ಡನೆದ ದ್ವಿತೀಯ ಪಂಪು ನಾವು ಜಡ ದ್ರವ್ಯನ ಸೂಚಿಸೋದು ಅಂಚದ ಅವು ಚೇತನಡ್ದ ಇನ್ನಾದು ಅಂಚದ ಜಡ ದ್ರವ್ಯ ಚೇತನ ಉತ್ಪತ್ತಿ ಯಾಪು ನೆಡ್ದು ಅವು ಗೌಣ ಅಭಿವ್ಯಕ್ತಿ ಆದುಂಡು ದುಂಬು ವಿವರಿಸಲಾದುಪುನ ಭೌತಿಕ ಮೂಲಾಂಶಲೆಗೆ ಪರಮ ಪ್ರಭು ಈಜಿನ ಪರಮ ಚೇತನ ಕಾರಣ ಆಯ್ನಂಚೆನೆ ಶರೀರ ಚೇತನಾತ್ಮನ ಉತ್ಪನ್ನ ಆದು ಅಂಚಾಯನಿಡ್ದ ಅವರ ಭೌತಿಕ ಶರೀರ ದ್ವಿತೀಯ ಪಂಡ ರಡ್ನೆದ ಪಂಡದ ತೆರೆಯರಾತಂದು ಈ ರಡ್ನೆದ ಅಂಶ ಈಜಿನ ರಡ್ನೆತ ತೋರಿಕೆಡು ತಲ್ಲಿನ ನಾದುಪ್ಪು ನಾಯಗ ಮರಣ ಭಯ ಇತ್ತು ಅವೇ ಏರು ಯಾನ ಶರೀರ ಅಂದ ಎನ್ನುವೆ ಆಗ ಮರಣ ಭಯ ಸಾವುದ ಭಯ ಇಲ್ಲೇ ನಮ್ಮ ಫಸ್ಟ್ ಅಧ್ಯಾತ್ಮ ಫಸ್ಟ್ ನಮ್ಮ ರಿಯಲೈಸ್ ಬಂತು ನೋಡಿಗೆ ಯಾನ್ ಈ ಶರೀರ ಅತ್ತು ಯಾನ ಶರೀರನೇ ಎನ್ನ ಅತ್ತಂದು ಪಂಡದ ಮನಗಣ್ಣಾಗ ಮರಣ ಭಯತ ಪ್ರಶ್ನೆನೇ ಉಪ್ಪಿಸಿ ತುಲೆ ಏರೆಗ ಏರ್ ರಿಯಲೈಸ್ ಮಂದಿರ ಯಾನ್ ಈ ಶರೀರ ಅತ್ತಾಗ ಸೈಪುನ ವಿಷಯ ಪೋಡಿಗೆನೆ ಇಜ್ಜೆ ವೈಕ್ಲ ಪೋಡಿದ್ವಿ ಆ ವ್ಯಕ್ತಿ ಅಂಚಂದು ಆತ್ ಸುಲಭ ಇಜ್ಜಿ ದಾಯಪಂಡ ಪ್ರಭುಪಾದೆ ಪನ್ಪೇರು ತುಲೆ ಒಂಜಿ ಜಾಗೆಡು ಈ ಒಲ್ಪ ಪಂಡ ಪ್ರಭುಪಾದ ಒಂಜಿ ಬುಕ್ ಬರೀತಾರೆ ಬಿಯಾಂಡ್ ಬರ್ತ್ ಅಂಡ್ ಡೆತ್ ಅಂಚದ ಫಸ್ಟ್ ಚಾಪ್ಟರ್ ಆರ್ ಬರೀಪೇರು ಭಾರಿ ಪೊಲ್ಲುಡು ಎಕ್ಸ್ಪ್ಲೇನ್ ಮನ್ಪೇರು ವಿ ಆರ್ ನಾಟ್ ದಿಸ್ ಬಾಡೀಸ್ ಅದೇ ಅಂಚದ ತುಲೆ ಪ್ರಭುಪಾದ ಪನೊಂದುಲ್ಲೇರು ಮುಲ್ಪ the very first step in self-realization is realizing one's identity as separate from the body. ಆಧ್ಯಾತ್ಮಿಕ ಜೀವನ ಫಸ್ಟ್ ಸ್ಟೆಪ್ ಇಂಚಿನ ಬಂಡ ಅರ್ಥವಂತನ ಯಾನ್ ಈ ಶರೀರತ್ತೆ ಯಾನ್ ಆತ್ಮ ಐ ಆಮ್ ನಾಟ್ ದಿಸ್ ಬಾಡಿ ಬಟ್ ಐ ಆಮ್ ಸ್ಪಿರಿಟ್ ಸೋಲ್ ಯಾನ್ ಈ ಶರೀರತ್ತೆ ಯಾನ್ ಆತ್ಮ is an essential realization for anyone who wants to transcend death and enter into the spiritual world beyond. ಅಂಚಂದು ಮಾತೆರ್ನಲ ಆದ್ಯ ಕರ್ತವ್ಯಗೆ ಪಂಡ ಏರಿಗೆ ದೇವೇರ್ನ ಲೋಕಕ್ಕೆ ಬಾಯರ್ ಅಂಚಿನಾಗ ಫಸ್ಟ್ ಅರ್ಥ ಮಂತು ನೋಡಿ ಯಾನ್ ಶರೀರತ್ತೆ ಯಾನ್ ಆತ್ಮ ಪ್ರಭುಪಾದ ಪನೊಂದುಲೇರು ಇಟ್ ಈಸ್ ನಾಟ್ ಸಿಂಪ್ಲಿ ಎ ಮ್ಯಾಟರ್ ಆಫ್ ಸೇಯಿಂಗ್ ಇದೇನು ಬಾಯ್ಡ್ ಪಂಡೆ ಯಾವೊಂದಿಗೆ ಐ ಆಮ್ ನಾಟ್ ದಿಸ್ ಬಾಡಿ ಬಾಯ್ಡ್ ಪಂಡೆ ಯಾವೊಂದಿಗೆ ಬಟ್ ಆಫ್ ಆಕ್ಚುಲಿ ರಿಯಲೈಸಿಂಗ್ ಇಟ್ ಅಂಚ ನಮ್ಮ ಏನ್ ಸಾಕ್ಷಾತ್ಕಾರ ಮನ್ಕೊಡಿಗೆ this is not as a simple as it may seem at first ಅಂಚಂದು ಬಾಯ್ಡ್ ಪನ್ನ ಸುಲಭತ್ although we are not these bodies but are pure consciousness ಅದೇ ನಮ್ಮ ಈ ಶರೀರತ್ತು ನಮ್ಮ ಆತ್ಮ ಇದೇ ನಮ್ಮ ಫಸ್ಟ್ ಅರ್ಥ ಬಂತು ಅದೇ ಅಂಚದು ಇತ್ತೆ ನಮಕಿಂಜ ಕ್ಲಾಸ್ ಕುಳ್ನೆ ಇಟ್ಟು ಕ್ಲಾಸ್ ಲಕ್ಕನೆ ಓಕೆ ಆನೆ ಅದೇ ಅಂಚದು ಅಂಡ್ ಏರು ಇದೇನ್ ರಿಯಲೈಸ್ ಮಂದಿರ ಅಕ್ಲಿಗೆ ಗೊತ್ತದ ಪೋಡಿಗೆನ ಆ ವ್ಯಕ್ತಿ ಪೋಡಿಯನ್ನೇ ಸ್ಪಷ್ಟವಾದ ಪನ್ಪಿರ್ತುಲೆ ಪಂಡ ಶರೀರ ಯಾನತ್ತು ಪಂಡದ ಮನಗಣ್ಣಾಯಗ ಮರಣ ಭಯದ ಪ್ರಶ್ನೆನೇ ಇತ್ತು ದಾಯಪಂಡ ಚೇತನಾತ್ಮಗ ಸಾವು ಇತ್ತು ಯಾನ್ ಹೆಂಚ ಸೈಪುನ್ ಅದೇ ಯಾನ್ ಆತ್ಮನೇ ಯಾನ್ ಹೆಂಚ ಸೈಪುನ್ ಸೈಯರೆ ಸೈಪುನ್ನೇ ಇಜ್ಜ ಯಾನ್ ಆತ್ಮ
ಅಂಚ ಚೇತನಾತ್ಮ ಭಕ್ತಿ ಸೇವದ ದಿವ್ಯ ಚಟುವಟಿಕೆ ತೊಡಗಂಡ ಆ ಜನನ ಮರಣದ ವೇದಿಕೆ ಹಿಡಿದು ಪೂರ್ಣವಾದ ಮುಕ್ತ ಅಂಚದ್ ನಮ್ಮ ಇದನ್ನ ರಿಯಲೈಸ್ ಮಾಡ್ಕೊಂಡು ನಮ್ಮ ಭಕ್ತಿ ಸೇವೆ ತೊಡಗು ಅದೇ ಡೈಲಿ ಕ್ಲಾಸ್ಗೆ ನೋಡು ದೇವರನ್ನ ನಾಮಸ್ಮರಣೆ ಮನ್ಕೊಡು ಏಕಾದಶಿ ವ್ರತ ಪತ್ತೋಡು ದೇವರನ್ನ ಸೇವೆ ಮನ್ಕೊಡು ಅಂಚಾನೆ ಒಂದು ಸಾಕ್ಷಾತ್ಕಾರ ಹಾಕೊಂಡು ಅದೇ ಖಾಲಿ ಬಾಯಿಡ್ ಪನ್ಪುನೇಡಕ್ಕೆ ಏನು ನೇಟ ಹಾಕೊಂಡು ಅದೇ ಅಂದ್ರೆ ಭೌತಿಕ ದೇಹದ ಸಂಪೂರ್ಣ ಆಧ್ಯಾತ್ಮಿಕ ವಿಮೋಚನೆ ఆయన ದುಂಬುದ ಸ್ಥಿತಿ ಆದೊಂದು ಆಯ್ತಾ ನೆಕ್ಸ್ಟ್ ಸ್ಥಿತಿ ಅಂದ್ರೆ ದೇವೋತ್ತಮ ಪರಮ ಪುರುಷನ ಪ್ರಭಾವನ ಪ್ರತಿನಿಧಿಸವನ ಕಾಲ ತತ್ವದ ಕ್ರಿಯೆನೆ ಮರಣ ಭೀತಿ ಕಾಲ ಕಾಲ ಏರೆಲ್ಲ ಗುರುಪುರುಷ ಅಂಚದ ಪಂಡ ಕಾಲ ವಿನಾಶಕಾರಿ ಆಯ್ನವು ಸೃಷ್ಟಿ ಆಯ್ನ ಪೂರ ವಿನಾಶಗ ಈಜಿನ ಮಿಲನಕ್ ಒಳಗಾಕೊಂಡು ಅವು ಕಾಲದ ಕೆಲಸ ಆದವು ಅದೇ ಟೈಮ್ ನಮ್ಮನ್ನು ಒಟ್ಟು ಸೇರಿಸಕೊಂಡು ನಮ್ಮನ್ನು ಬೇತೆ ಅನ್ಕೊಂಡು ಅದೇ ಮುಂಜಿ ಟೈಮ್ ನಮ್ಮ ಒಟ್ಟಿಗೆ ಒಪ್ಪ ಮುಂಜಿ ಟೈಮ್ ನಮ್ಗೆ ಬೇತಾವ ಅಂಚದ ಕಾಲ ಭಗವಂತನ ಪ್ರತಿನಿಧಿ ರೆಪ್ರೆಸೆಂಟೇಟಿವ್ ನಮ್ಮ ಭಗವಂತಗ ಶರಣಾವಡು ನಮ್ಮ ಸಹಾವು ಜ್ಞಾಪಿಸವು ಅದೇ ಕಾಲ ನಮಕ್ ಶರಣಾವಡು ಪಂಡಲ್ಲ ನಮಕೊಂದು ಅನ್ಕೊಂಡು ಅಂಚ ದೇವರನ್ನು ಅನ್ಪೇರು ಅಂಚ ಭಗವಂತ ಪ್ರತಿಯೊಂಜಿ ಬದ್ಧಾತ್ಮಗಳ ಕಾಲದ ರೂಪಡ್ ಪಾತಿರುವರು ಅದೇ ಆಂಡ ಶರಣಾಯಿನಕ್ಲೆಗ್ ಜನನ ಮರಣ ವಾ ಸಮಸ್ಯೆಲ ಇಪ್ಪುಜಿ ಪಂಡದ ಭಗವದ್ಗೀತೆಡ್ ಪಂತೇರು ದೇವರಿಗೇರು ಶರಣಾಪಿರ ಅಕ್ಲೆಗ್ ಉವೇ ಲೂಪುಜಿ ಪುಟ್ಟುನ ಸೈಪುನ ಸೀತು ಬರ್ಪುನ ಪ್ರಾಯಾಪುನ ಅದೇ ದಾಯಪಂಡ ನಮ್ಮ ವಿಷ್ಣು ಒಂದು ಮಹಾಭಾರತ ಒಂದು ಶ್ಲೋಕ ಉಂಟು ನ ವಾಸುದೇವ ಭಕ್ತಾನಾಂ ಅಶುಭಂ ವಿದ್ಯತೆ ಕ್ವಚಿತ್ ಜನ್ಮ ಮೃತ್ಯು ಜರಾ ವ್ಯಾಧಿ ಭಯಂ ನೈವೋಪಜಾಯತೆ ವಾಸುದೇವನ ಭಕ್ತರಿಗೆ ಕೃಷ್ಣನ ಭಕ್ತರಿಗೆ ಓಲ ಅಶುಭವಾಯಿನ ಜೀವನ ಅಕ್ಲನ ಪುಟ್ಟುನೇಕ್ ಪೋಡಿಯರ ಸೈಪುನೇಕ್ ಪೋಡಿಯರ ಪ್ರಾಯಾಪುನೇಕ್ ಪೋಡಿಯರ ಸೀಕ್ ಬರ್ಪುನೇಕ್ ಪೋಡಿಯರ ವೈಕ್ಲ ಪೋಡಿಜರ ಭಯಂ ನೈವೋಪಜಾಯತೆ ಅದೊಂದು ಭಗವದ್ಗೀತೆಲ್ಲ ಉಂಟು ಅಂಚಾಯಿನಿರ್ದ ಅವರ ಕಾಲ ತತ್ವ ನಮ್ಮ ಎದುರು ಉಂಟು ದಿಪ್ಪುನ ದೇವೋತ್ತಮ ಪರಮ ಪುರುಷ ಪಂಡ ನಮ್ಮ ಒತ್ತು ನೋಡು ಟೈಮ್ ಅದೇ ಟೈಮ್ ಏರೆಲ್ಲ ಬುಡ್ಪೂಜಿ ಇದೇನ ನೆಕ್ಸ್ಟ್ ಶ್ಲೋಕಡ್ ನಾನೆಲ್ಲ ವಿವರಿಸದೇರ ಅವೇ ಐ ನಮ್ಮ ನೆಕ್ಸ್ಟ್ ಕ್ಲಾಸಡ್ ನಮ್ಮ ಚರ್ಚೆ ಮನ್ಪುಗ ಇತ್ತೆ ಇನಿ ಏಕಾದಶಿ ಅಂಚ ನಮ್ಮದಾದ ಮನ್ಪುಗ ಒಂಜಿ ಮಾಲೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮನ್ಪುಗ ಗೊತ್ತ ನಮ್ಮ